Hi ಸಂಗಮಣ್ಣ. Like, okay okay, thank you ಸಂಗಮಣ್ಣ. First ಬಂದರು. Like bro, okay okay ಅಣ್ಣ. Thank you thank ಅಣ್ಣ. You. ಹೇಗಿದ್ದೀರಿ ಸಂಗಮಣ್ಣ? ಸುಂದರವಾದ ನೇರ ಪ್ರಸಾರ. Okay, thank you. Super live, thank you ಸಂಗಮಣ್ಣ. ಊಟ ಆಯ್ತಾ? ಊಟ ಆಯ್ತಾ? ನೀವು ಹೇಗಿದ್ದೀರಾ? ನಾವು ಚೆನ್ನಾಗಿದ್ದೇವೆ ಅಣ್ಣ. ನೀವು ಚೆನ್ನಾಗಿದ್ದೀರಾ? ನಾವು ಚೆನ್ನಾಗಿದ್ದೀನಿ ಅಣ್ಣ. Okay okay, thank you. ಇನ್ನೂ ಇಲ್ಲ ಅಣ್ಣ. ಮಗಳು ಚಪಾತಿ ಮಶ್ರೂಮ್ ಕೂರ್ಮಾ ಮಾಡ್ತಾ ಇದ್ದಾಳೆ. ಹೌದಾ? Okay okay, thank you. Second PUC ಹೋಗ್ತಾ ಇದ್ದಾಳೆ. ಹೌದಾ? ಎಲ್ಲಿ, ಮ್ಯಾಂಗ್ಳೂರಲ್ಲೇ? ಮತ್ತೆ ವಿಶೇಷ ಏನುಂಟು ಸಂಗಮಣ್ಣ? ನಿನ್ನೆ ಗ್ರಹಣ ಇತ್ತ ನಿಮಗೆ? ಗ್ರಹಣ ಜೋರ ಅಣ್ಣ. ಗ್ರಹಣ ಜೋರಿತ್ತ? ಆಯ್ತು, ದಾದ ಕಾಲ್ ಯಾರ್. ಮುಡಿಪು. ಹೌದಾ, ಮುಡಿಪು. ಮಳೆ ಉಂಟಾ ಸಂಗಮನಲ್ಲಿ? ಆಯ್ನದ ದಾದ ತೀರ್ಮಾನ. ಮಳೆ ಉಂಟಾ ನಿಮ್ಮೂರಲ್ಲಿ? ಎಲ್ಲಾನು 9 ಗಂಟೆಗೆ ಊಟ ಮಾಡಿ ಗವ್ವನ ಮಲ್ಕೊಂಡ್ಬಿಟ್ಟು. ಮನಸ್ಸಂತವ್ರು ಮಾಡಿ. ಗಪ್ಪನ ಮಲ್ಕೊಂಡ್ಬಿಟ್ಟು. ಕಬಡ್ಡಿ ಇಲ್ವಾ? ಕಬಡ್ಡಿ 9 ಗಂಟೆಗೆ ಈಗ ಇಲ್ಲ ಕಬಡ್ಡಿ. ಬನ್ನಿ ಬನ್ನಿ ಗೆಳೆಯರೇ, ಮಾತನಾಡುವ. ಮುದ್ದು ಮುದ್ದಾಗಿ ಮುತ್ತಿನಂತ ನಾಲ್ಕು ಮಾತು ಮಾತಾಡುವ. ಬನ್ನಿ ಬನ್ನಿ ಗೆಳೆಯರೇ. ಇವತ್ತು ಮಳೆ ಬಂದಿಲ್ಲ ಅಣ್ಣ. ಹೌದಾ? ಇಲ್ಲಿ ಕೂಡ ಕಡಿಮೆ ಮಳೆ. ಸುಂದರವಾದ ನೇರ ಪ್ರಸಾರ, thank you. ಪತ್ತೊಂದು ಜನ ಅಲ್ಲೇ ರೈಡ್. ಕಬಡ್ಡಿ ಹತ್ತಿದೆ. ಕಬಡ್ಡಿ ನೋಡ್ತಾ ಲೈವ್ ನೋಡ್ತಾ ಇದ್ದೀನಿ. ಏನು ಬಂದಿದೆ? ನಿಮ್ಮ ನೋಟಿಫಿಕೇಶನ್ ಬಂತಲ್ಲ, ಅದಕ್ಕೆ ಲೈವ್ ಅಲ್ಲಿ ಜಾಯಿನ್ ಆಗಿ ನಿಮ್ಮ ಲೈವ್ಗೆ ಒಂದು ಗೌರವ ಹೇಳುವುದು ನಮ್ಮ ಧರ್ಮ. ಓಕೆ ಓಕೆ ಸಂಗಮ, thank you. ಲೈವ್ಗೆ ಬಂದು ಬರ್ತೀರಿ, ಡೈಲಿ ಬರ್ತೀರಿ ನೀವು. Thank you. ನೀವು ವಿಡಿಯೋ ಹಾಕುದಿಲ್ವಾ ಡೈಲಿ? ನೀವು ವಿಡಿಯೋ ಅಪ್ಲೋಡ್ ಮಾಡುದಿಲ್ವಾ ಸಂಗಮಣ್ಣ? Super live, thank you. ಟೈಪಿಂಗ್ನಲ್ಲಿ ಏನಾದರೂ ತಪ್ಪಾದರೆ ಕ್ಷಮೆ ಇರಲಿ. ಓಕೆ ಓಕೆ ಅಣ್ಣ. ಅದು ನಾವು ಕೂಡ ಅದು ಓದುವಾಗ ಸ್ವಲ್ಪ ಮಿಸ್ ಮಿಸ್ ಆಗ್ತದೆ, ಅದಕ್ಕೆ ಏನು ಮಾಡೋದಲ್ವಾ? Madhu channel, hi hi Madhu channel. First time ಲೈವ್ಗೆ ಬಂದದ್ದು ನೀವು, thank you ಮಧು ಅವರೇ. ಒಂದು ಲೈಕ್ ಕೊಡಿ. ನನಗೂ ಸಪೋರ್ಟ್ ಮಾಡಿ. ಓಕೆ ಓಕೆ ಮಧು ಅವರೇ, ನೀವೊಂದು ಲೈಕ್ ಕೊಡಿ. ನಮ್ಮ ಚಾನಲ್ಗೆ ಕನೆಕ್ಟ್ ಆಗಿ ವಿಡಿಯೋಗೆ ಒಂದು ಕಮೆಂಟ್ ಮಾಡಿ ಮಧು ಅವರೇ. ಮಧು ಚಾನಲ್ ಅವರೇ, ನಮ್ಮ ಚಾನಲ್ಗೆ ಕನೆಕ್ಟ್ ಆಗಿ ನಮ್ಮ ವಿಡಿಯೋಗೆ ಒಂದು ಕಮೆಂಟ್ ಮಾಡಿ. ನಿಮಗೂ ಸಪೋರ್ಟ್ ಮಾಡುವ, ಲೈವ್ ಮುಗಿದ ಮೇಲೆ ಸಪೋರ್ಟ್ ಮಾಡುವ, ನೀವು ಕನೆಕ್ಟ್ ಆಗಿ. ಸಂಗಮನ ಟೈಪಿಂಗ್ನಲ್ಲಿ ಏನು ಪ್ರಾಬ್ಲಮ್ ಇಲ್ಲ, ಅದು ಅಡ್ಜಸ್ಟ್ ಮಾಡುವ ನಾವೆಲ್ಲ. ಅದು ಹೇಳಲಿಕ್ಕೆ ಆಗುದಿಲ್ಲ, ಏನಂತ ತಪ್ಪಾಗ್ತದೆ, ನಾವು ಓದುವಾಗ ತಪ್ಪಾಗ್ತದೆ, ಹಾಗೆಲ್ಲ ಆಗ್ತದೆ. ಮಧು ಚಾನೆಲ್ ಅವರು ಎದ್ದೀರಾ? ನಮ್ಮ ವಿಡಿಯೋಗೆ ಒಂದು ವಿಡಿಯೋ ವಿಸಿಟ್ ಪಂಡೆ ಆಗಿ ಪಂಡೆ. ಒಂದು 5 ನಿಮಿಷ ವಿಡಿಯೋ ನೋಡಿ ಗಿಫ್ಟ್ ಕೊಡಿ, ರಿಟರ್ನ್ ಕೊಡ್ತೀವಿ. ಆಗ ನಿಮ್ಮ ಚಾನಲ್ ಕೂಡ ನಮಗೆ ಸಿಗ್ತದೆ. ಮಧು ಅವರು ಎದ್ದೀರಾ? ಶಿವನ ದಾದ. ದಿವಾಕರಣ್ಣ ಹಾಯ್. ಎಂಚಲ್ಲ ದಿವಾಕರಣ್ಣ? ದಿವಾಕರಣ್ಣ ಹಾಯ್ ಪೋದು ನಾಯಿ ಆತಂಡಿ. ನಾಯಿ. ದಿವಾಕರಣ್ಣ ಹಾಯ್ ಆತೆ, ನಾಯಿ ಆತಂಡ ಅವೇ. ಚೂರು ಮಿಸ್ಟೇಕ್ ಆಂಡ್. ಓಕೆ ಓಕೆ, thank you ದಿವಾಕರಣ್ಣ ಮಲ್ಲೆಜ್ಜಿ. ಹೆಚ್ಚು ಓದಿ ಅಣ್ಣ ಆತನ. ದಿವಾಕರಣ್ಣ ಅಂಜಿ ಲೈಕ್ ಕೊರ್ಲವೇ. ಲೈಕ್ ಕೊರ್ಲವೇ. ಸಂಗಮಣ್ಣ ಇದ್ದೀರಾ? ಸಂಗಮಣ್ಣ ಇರು ಉಲ್ಲಾರೆ. ಸಂಗಮಣ್ಣ ಇರ್ಲ, ನನ್ನ ತುಳುಪಾತೆರಡವೇ. ಸಂಗಮಣ್ಣ ಉಲ್ಲಾರ? ಮಧು ಚಾನೆಲ್ ಇಜ್ಜೆರ ಅಂದು. ದಿವಾಕರಣ್ಣ ಅಂಜಿ ಲೈಕ್ ಕೊರ್ಲೆ. ಹಾಯ್ ಓದು ನಾಯಿ ನಾಯಿ ಮಲ್ತುಡ್ಯಾರ ತೆಂಗೇನೆ. ಒಂದು ಮಾರ ದಿವಾಕರಣ್ಣ ನಾಯಿ ಆತೆ. ಮಸ್ತ್ ಬೇಜಾರಣ್ಣದೆ. ಬಾರಿ ಬೇಜಾರಾಣ ದಿವಾಕರಣ್ಣ. ಯಾಕೊಂದಾಯ್ಜಿ. ದಿವಾಕರಣ್ಣ ಲೈಕ್. ಯಾ ಕೊರೊನ್ ಓಪನ್ ಹಾಕಿದ್ಯಾ? ಲೈಕ್ ಎಲ್ಲ ಓಪನ್ ಒಂದು ಗಂಟೆ. ಸಂಗಮಣ್ಣ ಉಲ್ಲಾರೆ? ಮಧು ಚಾನೆಲ್ ದೂರ ಪೋಯರು, ದಿವಾಕರನ್ನೇ ದೂರ ಪೋಯರು. ಹಾಂ, ಇಜ್ಜೆ. ಹಾಂ, ಮೂಜಿ ಜನ ಉಲ್ಲಾರತ್ತೆ ಗೈಸ್. ದಿವಾಕರಣ್ಣ ಸಾರಿ, ಇಪ್ಪಾಡು ಇಪ್ಪಾಡು ಇರ್ಲಿ ಮಾರ್ರೆ. ದಿವಾಕರಣ್ಣ ಇಪ್ಪಾಡಿ ದಾಲ ಆಪುಜವು. ಚೂರು ಸ್ಪೆಲ್ಲಿಂಗ್ ಮಿಸ್ ಆಯ್ನಿ ಅತ್ತೇತ, ಐಕ್ ಟೆನ್ಷನ್ ಮಲ್ಪೊಡ್ಚಿರು ಅವೇ. ಸಾರಿ ದಲ್ಲ ಬೊರ್ಚಿ, ಸಾರಿ ಬೋಡುಂದು ಇಜ್ಜಿ ದಿವಾಕರಣ್ಣ. ಹಾ ಹೇಮಕ್ಕ ಬರ್ತೀರಿ? ಹಾಯ್ ಹೇಮಕ್ಕ, ಎಂಚೊಲ್ಲಾರಿ? ಕೋಡೆ ದೂರ ಬರ್ತಾರೆ ಹೇಮಕ್ಕ. ಹೇಮಕ್ಕ ಕೋಡೆ ದೂರ ಬರ್ತಾರ. ಗ್ರಾಣ ಜೋರಿತ್ತು ನಂದಿರೆ ಕತೆ. ದಿವಾಕರಣ್ಣ ಕೋರಿ ಬನೊಂದುಲ್ಲೆರ್ ಅಂದ. ದಿವಾಕರಣ್ಣ ಕೋರಿ ಏರಿಯಾಗ್ ಅವಳಿ ಮಾರ್ರೆ. ದಿವಾಕರಲ್ಲ ಕೋರಿಗೇನಿ. ಹೇಮಕ್ಕ ಎಂಚೊಲ್ಲರಿ? ಬಾಲೆ ಎಂಚೊಲ್ಲೆ? ಹಸ್ಬೆಂಡ್ ಎಂಚೊಲ್ಲೆರ್? ಎಂಚೊಲ್ಲೆರ್ ಪೂರ ಇಲ್ಲಾಡ್? ದಾನೆ ಅಣ್ಣ ನಕುಲು ಏರ್ಲ ಬೈಜೇರ್? ಬರ್ವೇರ್ ಬರ್ವೇರಿ ಹೇಮಕ್ಕ. ಅಗಲೆ ಗ್ರಾಣ ಬುಡ್ತುಜಿಗೆ, ಗ್ರಾಣ ಬುಡ್ತುಜಿ ಹೇಮಕ್ಕ, ಬರ್ವೇರು ಹೇಮಕ್ಕ. ಒನಸಾಂಡ ಕೋಡೆ ಲೈವ್ ಇಜ್ಜಾಂಡತ್ತೆ. ಲೈವ್ ಇತ್ತುಂಡೆ ಹೇಮಕ್ಕ, ಈರು ಬೈಜಾರ ಅತ್ತೆ. ಇರೆಗ್ ತಿಕ್ಕುದು ಕೋಡೆ ಗ್ರಾಣ ಅತ್ತೆ, ಅಂಚೆ ಇರೆ ಲೈವ್ ತಿಕ್ಕಿಜಾಂದು. ಇರೇನು ಏತ್ ಕೂಪಾಡಿ ಅನ್ ಮಾರ ಇರೆಗ್. ಇರೆಗ್ ಏತ್ ಕೂಪಾಡಿ ಗೊತ್ತುಂಡು. ಇರು ಗ್ರಾಣ ಅಂದ್ ಬೇಗ ಜೆತ್ತಾರ ಅಂದ್ ಕೋಡೆ ಅತ್ತೆ ಹೇಮಕ್ಕ. ಏತ್ ಗಂಟೆಗೆ ಪನೊಂದುಲ್ಲೆರ್? ಗಂಟೆ ಐತೆ ಗಂಟೆಗ್. ಇನಿ ಏತ್ ಗಂಟೆಗ್ ಲೈವ್ ಸ್ಟಾರ್ಟ್ ಮಲ್ತುಂಡ ಆತೆ ಗಂಟೆಗ್. ಹೇಮಕ್ಕ ಲೈಕ್ ಕೊರಿಯಾರೆ ಒಂಜಿ ರಡ್ಡ್ ಹೆಚ್ಚ ಕೊರ್ಲೆವೆ ಹೇಮಕ್ಕ. ಕೋಡೆದಲ್ಲ ಬಾಕಿದ ಕೋಡೆ ಮಾರ. ಇರೆಗ್ ಏತ್ ಕೂಪಾಡಿ ಅನ್. ಒನಸ ಆತುಜಿ ಪನೊಂದುಲ್ಲೆರ್ ಕೋರಿಗೆ ಹೇಮಕ್ಕಗ್ಲ. ಓ. ಈರ್ ಕೋರಿ ತಿನ್ಪರತೆ ಹೇಮಕ್ಕ? ಹೇಮಕ್ಕ ಲೈಕ್ ಕೊರಿಯಾರ? ಆರ್ ಕೊರ್ದಿಪ್ಪಡಕ್ಕ. ಆರ್ ಬರ್ನಾಗನೆ ಕೊರ್ಪೇರು. ಒಂಜಿ ಅಂಕು. ಆರ್ ಎಡ್ಡೆ ಅಕ್ಕಾರ್. ಹ್ಮ್ ನಿಕ್ಕೆಂಚ ಗೊತ್ತು? ಪನ್ನೆತ. ಆ ಬತ್ತೇರತ್ತ. ಸುಜಾತಕ್ಕ. ತೆಲ್ಲಾರ್ಡ್ ಗ್ರಹಣ ಜೋರಿತ್ತುಂಡು. ಈರ್ ತೆಲ್ಲಾರ್ಡ್ ಇತ್ತಾರೆ ಅಂದೇ ಸುಜಾತ. ಈರ್ ತೆಲ್ಲಾರ್ ಹೋಯ್ದಾರೆ. ಈರೆಗೆ ಎಂಚ ಗೊತ್ತು ತೆಲ್ಲಾರ್ಡ್ ಗ್ರಹಣ ಜೋರಿತ್ತು ನಂದು? ಹೇಮಕ್ಕ ಕೊರಿಯ ಪನೊಂದುಲ್ಲೆರ್, thank you. ನಾಲ್ ಕೊಡ್ತೇರಿಗೆ, ನಾಲ್ ಕೊಡ್ತಾರ. ಮೂಲು ಇಪ್ಪುನೆ ಐನೇ ಮಾರ್ರೆ. ಈರ್ ನಾಲ್ ಕೊಡ್ತಾರೆ, ಬೊಕ್ಕೊಂಜಿ ಬೇತೇನ ಪಂಡ ಅವು ಸುಜಾತಕ್ಕ ಕೊರ್ನಿ ಇಪ್ಪು. ಹೇಮಕ್ಕ ಬಾಲೆ ದಾದ ಅಲ್ಪೇರು ಹೇಮಕ್ಕನ ಬಾಲೆ? ಸುಜಾತಕ್ಕ ಎಂಚೊಲ್ಲಾರು? ಗ್ರಾಣ ಜೋರ ಸುಜಾತಕ್ಕ. ಸುಜಾತಕ್ಕ ಅಂಚಿ ಗ್ರಹಣ ಇತ್ತುಂಡೆ. ಸುಜಾತಕ್ಕ ಕೋಡೆ ಬೈದ್ಯರತ? ಹೇಮಕ್ಕಿಜ್ಜಿ ಸುಜಾತಕ್ಕ. ಕೋಡೆ ಏರ್ಲೆಜ್ಜಿ ಮಾರ್ರೆ ಲೈವ್ಗು. ಬಾರಿ ಬೇಜಾರಾಂಡ ಎಂಕ್. ಯಾನ್ ಬುಲ್ತೆ ಗೊತ್ತುಂಡೆ. ಬೊಕ್ಕ ಬೊಕ್ಕ ಗ್ರಹಣ ಅತ್ತ. ಮುಖ ತೆಲ್ತಾರ. ಬೊಕ್ಕ ಪೋಯೆ ಸೀದಾ. ದಿವಾಕರನೆ ಗುಡ್ ನೈಟ್ ಪನೊಂದುಲ್ಲೆರ್. ಗುಡ್ ನೈಟಾ? ಇರ್ ಗುಡ್ ನೈಟ್ ಮಲ್ಪುನ ಇತ್ತೆ ಬೇಗ ದಿವಾಕರನ್ನ. ಓಕೆ ಓಕೆ, ಗುಡ್ ನೈಟ್ ಇರೆಗ್ಲ. ಈತು ಹೊರ್ತು ಇತ್ತಾರತ್ತ, thanks ಅವೇ. ಬಾಯ್, ಗುಡ್ ನೈಟ್ ದಿವಾಕರನ್ನ ಇರೆಗ್ಲ. ಸ್ವೀಟ್ ಡ್ರೀಮ್ಸ್. ಎಂಕ್ಲ ಕಡೆ ಇರೆಗ್ ಗುಡ್ ನೈಟ್. ಎಂಕ್ಲ ಕಡೆ ಗುಡ್ ನೈಟ್. ಏಮಕ್ಕ ಉಲ್ಲೇರು ಕೈತಲೆ ಕೈತಲೆ ಅಲ್ಲೇರೆ? ಇರೆ ಪೋಡ್ಗೆ ಆಪುನಂದ ಅದೇ ಪಂಡ ಅವಲ್ ನೆಟ್ವರ್ಕ್ ತಿಕ್ಕು ಜಾತ. ಇರ್ ಪಿದಾಯಿ ಇಲ್ಲ ರಥ ಸಿಟ ಔಟ್. ಅಂಚ ಪೋಡ್ಗೆ ಆಪುನ ಕೈತಾಲೆ ಅಲ್ಲೇರ ಅತೆ. ಬೊಕೆಂಚ ನೆಟ್ವರ್ಕ್ ಪತೊನರ್ ನಾವು ಇದನ್ನ ಪೋಪುಂಡ ಅತ್ತ ಐಕ್. ನೆಟ್ವರ್ಕ್ ಆರ್ ಪತ್ತೊಂದು ಮೇರಿಪ್ಪು. ಹಲೋ ಹಲೋ ಜೊತೆ. ಎಂಕ್ ತಿಕ್ಕುದಿಜ್ಜಿ ಅನ್ನ ಲೈವ್. ಇರೆ ತಿಕ್ಕುದಿಜ್ಜಾ? ಈರ್ ಓಲ್ ಇತ್ತಾರ ಮಾರ? ಈರ್ ಕೊಡೆ ಬೇಗ ಜೈದಾರ ಅಂದ. ಅಂಚ ತಿಕ್ಕಿದಿಜ್ಜ ಅಂದಿರೆಗ್. ಗ್ರಾಣತ. ಆ ಜ್ಯೋತಿ ಅಕ್ಕ ಬತ್ತೇರು, ಹಲೋ ಪನೊಂದುಲ್ಲೆರ್. ಹಲೋ, ಹಾಯ್ ಹಾಯ್, ಎಂಚೊಲ್ಲಾರ್ ಜ್ಯೋತಿ ಅಕ್ಕ? ಜೋಕ್ಲೆ ಎಂಚಿಲ್ಲೇರೆ ಒಣಸ್? ಹೇಮಕ್ಕ ಯಾನ್ ತೂವೊಂದು ಇತ್ತೆ. ಏರೇನ್ ತೂವೊಂದಿತ್ತಾರ? ಹಸ್ಬೆಂಡ್ನ? ಹೇಮಕ್ಕ ಈರ್ ಹಸ್ಬೆಂಡ್ನೇ ತೂವೊಂದಿತ್ತಾರ ಕೋಡೆ. ಯಾನ್ ಮಾರ ಕೂಪಾಟಿಯ. ಈರ್ ಹಸ್ಬೆಂಡ್ನೇ ತೂವೊಂದಿತ್ತಾರ. ತೂದಿವಾಕೇರ. ಹಸ್ಬೆಂಡ್ನೇ ತೂವೊಂದಿತ್ತೆರ್. ಯಾನ್ ಲೆತ್ತಿನಾರ ಕೇನಾರನೆ ಕೇಂದಿಚ್ಚಿ. ಹೇಮಕ್ಕ ಬಾಲೆ ಪನೊಂದು ಏರ್? ಹಸ್ಬೆಂಡಾ? ಹಸ್ಬೆಂಡ್ ಬಾಲೆನಾ? ಓ ಬಾಲೆ ಕೈ. ಕೈತಲುಲ್ಲೆ ಪನ್ಯಾರು. ಜ್ಯೋತಿ ಅಕ್ಕ ಸೌಖ್ಯ ಬನಂದುಲ್ಲೇರು. ದಾದೆ ಕಜಿಪು? ಉಲ್ಲೋಲಿಯೇ ಜ್ಯೋತಿ ಬನಂದುಲ್ಲೇರು ಸುಜಾತಕ್ಕ. ಒಟ್ಟು ಗುಲ್ಲೇರಾ? ಅಕ್ಲು ಒಟ್ಟು ಗುಲ್ಲೇರಿ. ಅಂಡೆ ಒನಾಸು ಒನಾಸು ಆತುಜಿ ಜ್ಯೋತಿ ಅಕ್ಕ. ಒಂಜಿ ನಾಲಾಯಿನ ನೀರ್ ದೋಸೆ ತಿಂಡೆ. ಜ್ಯೋತಿ ಅಕ್ಕಗ್ ಬಿರಿಯಾನಿ. ಓ ಸೂಪರ್, ಪೋಂಡ ಒಂದ್ ಬಿರಿಯಾನಿ. ಆಜಿ ಗಂಟೆಗೆ ಒನಸು ಮಲ್ತದ್ದು ಆತುಂಡು ಎಣ್ಣ. ಏಪ ಕೋಡೆನೆ ಹೇಮಕ್ಕ, ಆಜಿ ಗಂಟೆಗ್? ಒಂದು ಗಂಟೆ ಬರ್ತಾರೆ. 6 ಗಂಟೆಗೆ ಒನಸು ಮಲ್ತದ್ದು ಕುಡ ಉಂತಾರ್ಗೆ ಇರ್ಬೊಕ್ಕ. ಜ್ಯೋತಿ ಅಕ್ಕ ಬಲೆ ಬನಂದುಲ್ಲೇರು ಬಿರಿಯಾನಿಗ್. ಈರ್ ಇತ್ತೆ ಬರ್ರ ಅನ್ಪುನ ಮಾರ್ರೆ ಅಂದೆ. ಫೇವರೇಟ್ ಇಷ್ಟ. ಇತ್ತೆ ನೈಟ್ ಪೂರ ಬರ ಬೇಗ ಬಂಡ ಬರೋಡಿತ್ತು ಬರ್ ಬರ್ರಾತು. ಇತ್ತೆ ಬಂಡದ್ ಬಲೆ ಅನ್ಪರ್ ಮಾರ್ರೆ. ಮಸ್ತ್ ಇಷ್ಟ ಬಿರಿಯಾನಿ, ಬಿರಿಯಾನಿ ಮಸಾಲ. ಒನಸ ಅಂಡಕ್ಕೆ ಏನಂದ್ರೆ ದಿವಾಕರನ್ನೇ ಒನಸ್ ಆತ್ ಆತ್ ಜಾತ್ ಜಾತ್. ನೀರ್ ದೋಸೆ ಇತ್ತು ನೈಟ್ 4 ಗಂಟೆಗೆ ಅಂಚ. Okay, bye, good night. ಎನ್ನ ಜೋಕ್ಲೆಗ್ ಎಕ್ಸಾಮ್. ಓ, ಇರ್ ಪಿದಾನ್ಯ ಜ್ಯೋತಿ ಅಕ್ಕ. ಎಕ್ಸಾಮ್. ಎಕ್ಸಾಮ್ ಆತುಜಿ. ಎಕ್ಸಾಮ್ ಬನ್ನಿ. ನಂದು okay okay. Exam ಆತುಜಿ. Okay okay. ಅವೆ ಇತ್ತು ಹೊರ್ತು ಬತ್ತಾರತ್ತ. ಒಂಜಿ ರಪ್ಪ ಚೂರು ಬತ್ತದ ಪಾತೆ ಇರೋದು ಪಿದಾಡಿ ಅರತ್ತ. Okay okay, thank you, thank you. ಅರೆ ರಪರ ಪನ್ಯನ. ಕೋಡೆ ಹಿಡಿದು ಬೊಕ್ಕ ಈರ್ನ ಲೈವ್ ತಿಕ್ಕುಂಡು ಅಂದು ತುಯ್ಯ ಇಜ್ಜಾಂಡು ಇತ್ತುಂಡಿಯ ಲೈವ್. ಗ್ರಾನಡ್ ತೋಜ್ ಮಾತ್ರ. ಇರೇ ಗ್ರಾಣ ಅಂತ ಅಂಚ ತೋಜ್ಜ ಅಂದ್ ಲೈವ್ ಇತ್ತುಂಡು ಮಾರ್ರೆ. ಗ್ರಾನಡ್ ತೋಜ್. ಆ ಗ್ರಾಣ ಅಲ್ಪ ಅಡ್ಡ ಬತ್ತು ನಂದು ಮಾರ್ರೆ. ಲೈವ್ಗು ಲೈವ್ಗ್ಲ ಗ್ರಾಣ ಅತ್ತೆ ಕೋಡೆ. ಅಂಚ ಲೈವ್ಗು ಈರ್ನ ಅಂಚಿ ಬರ್ನಾಗ ಅಡ್ಡ ಬತ್ತು ನಂದು. ಜ್ಯೋತಿ ಅಕ್ಕ ಮುರಾನಿ, ಆ ಮುರಾನಿನ ಎಕ್ಸಾಮ್ಗೆ ರಡ್ಡೆ ಎಕ್ಸಾಮ್ ಪಂಡೇರು. ಫಸ್ಟ್ ರಡ್ಡೆ ಎಕ್ಸಾಮ್ಗೆ. ಇಂಗ್ಲಿಷ್ ಮೀಡಿಯಂ ರಜೆ ನಿಲ್ಲ. ಇರೇಗ್ ಮನಸ್ಸುಡು ನೆರಿಯ ಇನಿ ದಾನ್ಯ ಲೈವ್ಗು ಬರಿಯರೆಂದು. ಗ್ರಾಣ. ನೆರಿಯ ವೆಂಕ್ ಮನಸ್ಸುಡೆ ನೆರ್ನ್ಯ. ಅವು ಮನಸ್ಸುಡು ನೆರ್ನ ಕೇಂದನ್ ಜೋರ್ ಬಾಯ್ ಬಿಡ್ದು ನೆರ್ತು ಅರಡ ಕೇಂದು. ಈರ್ ಮನಸ್ಸುಡು ದಾಯ ನೆರ್ನಿ ಜೋರ್ ನೆರೋಡಿತ್ತುಂಡು. ಅಪ್ಪ ಕೇನೇದು ನತ್ತ ಈರ್ ನೆರಿಯರ ಮಾರ ಎಂಕ್. ಈರ್ ನೆರ್ಪಾರ ಅತ್ತ ಪಂಡ. ಸತೀಶಣ್ಣ ಒಂಜಿ ಕೂಪಾಡ್ಲೆ ಯಾರ್ ಇದು ಜರಿನಿ. ಈರ್ ನೆರ್ಪಾರ ಮಾರ್ರೆ. ಮನಸ್ಸುಡೆ ನೆರ್ನಿಗೆ ಜೋರ್ ಜೋರ್ ನೆರ್ಲೆ. ನಾನು ನೆರ್ಪಾರ ಜೋರ್ ನೆರ್ಲೆ ಅವೇ ಮಕ್ಕ ಕೇನೋಡು ಆತು ಜೋರ್ ನೆರೋಡೀರು. ಸುಜಾತ ಅಕ್ಕ ದೂರ ಪೋಯಿರು. ಆರನ ಜೋಕ್ಲೆ ಎಕ್ಸಾಮ್. ಅಲ್ಲ ಜೋಕ್ಲೆ ಎಕ್ಸಾಮ್ ಇಚ್ಚಿ. ಆರನ ಜೋಕ್ಲೆ ಏತನ ಕ್ಲಾಸ್ ಕೇನ್ ಜಯ. ಆರು ಉಳ್ಳೇರ ಅವಳು ಕೆಪಿಗೋರು ಒಂದು ಉಳ್ಳೇರು. ಇತ್ತೆ ಫನ್ ಪೆರ್ದುಲ್ಲ ಇತ್ತೆ ಬರ್ಪೇರಾರು. ಇತ್ತೆ ಎದುರು ಬರ್ಪೇರಾರು. ಹಾಯ್ ಸತೀಶನೇ ಬತ್ತೇರತ್ತ. ಹಾಯ್ ಸತೀಶಣ್ಣ, ಎಂಚೊಲ್ಲಾರು? ಜೋರಾಗಿ ಹೇಳನೆ ಮಾತಾಡಲ್ಲ. ಕೋಡೆ ದಾಲ ಬೇಲೆ ಇಜ್ಜತಿ. ಆ ಅಂಚ ಕೋಡೆ ದಾಲ ಬೇಲೆ ಇಜ್ಜತಿ ಅಂಚನೆ. ಇನಿ ಬೇಲೆ ಉಂಡೇರೆಗ್? ಕೋಡೆ ಬೇಲೆ ಇತ್ತು, ಇನಿ ಬೇಲೆ ಉಂಡ ಮಕ್ಕ? ಎಲ್ಲ ಎಕ್ಸಾಮ್ ಸ್ಟಾರ್ಟ್. ಆ ಎಲ್ಲ ಎಕ್ಸಾಮ್ ಸ್ಟಾರ್ಟ್. ಓ ಅಂಚ ನನ್ನ ಯಾನ್ ಎಲ್ಲ ಎಕ್ಸಾಮ್ ಸ್ಟಾರ್ಟ್. ನನ್ನ ಯಾನ್ ದಾದ ಜ್ಯೋತಿ ಅಕ್ಕ, ನನ್ನ ಯಾನ್ ದಾದ? ಎಕ್ಸಾಮ್ ಆಯ್ತು. ಅತ್ತೆ ನನ್ನ ಯಾನ್ ಎಕ್ಸಾಮ್ ಆಯ್ಬೇಕು ತಿಕ್ಕುನೇರು. ಅಂಚ ಇಪ್ಪು. ಜೋರು ನೆರಂಡ ಕಂಡನೆ ಪನ್ನುವೆರ್ ನಿಕ್ ದಾನೆ ಮಾನಸಿಕ ಸುರು ಆತುಂಡ ಅಂದ್. ಓ ಅಂದತೆ ಅಂಚಲ ಪನ್ಪೆರತೆ ಅಂದು ಮಾರೆ. ಅಂಚ ಮನಸ್ಸುಡೆ ನೆರ್ನಿ ಅತೆ. ಹ್ಮ್ ಹ್ಮ್ ಜ್ಯೋತಿ ಅಕ್ಕ ಶಾಲೆಗೆ ಪೋಪೆರಕ್ಕೆ ಏನಂದಿಲ್ಲ ಜ್ಯೋತಿ ಅಕ್ಕ? ಶಾಲೆಗೆ ಹೋಗ್ ಸತೀಶನಕ್ಕೆ ಏನಂದುಲ್ಲೇರು ಜ್ಯೋತಿ ಅಕ್ಕ? ಶಾಲೆ ಪೋಪೆರ ಅಂದ್. ಯಾರು ಶಾಲೆ ಪೋಪೆರಿ? ಅರೆಗ ಅಪಗ ಶಾಲೆ ಪಾರ ಆತುಜಿ ಸತೀಶಣ್ಣ. ಇತ್ತೆ ಪೋಪುನಾರು ಶಾಲೆಗ್. ಸತೀಶಣ್ಣ ಗ್ರಾಣ ಇತ್ತುಂಡ ಕೋಡೆ? ಏಮಕ್ಕ ಪೊಕ್ಕಡೆ ಪೊಕ್ಕಡೆ ನೆರೊಂದು ಇತ್ತೆಂಡ ಅಂಚನೆ ಎನ್ನಿವೆರ್ ಅಂದಿ ಅಂದಿಯ. ಪೊಕ್ಕಡೆ ಪೊಕ್ಕಡೆ ಅತ್ತಿ ಲೈವ್ ಮಲ್ತಿಜಿ ನೆರೋಡಿತ್ತುಂಡು ಇರು ಪೊಕ್ಕಡೆದೆ. ಎಕ್ಸಾಮ್ ಆಯಿ ಬೊಕ್ಕ 20. ಓ 20 20 ತಾರೀಕು ಮುಟ ಇಜ್ಜಾರ ಇರು 20 ಹಿಡ್ದು ಬೊಕ್ಕ. ಎಕ್ಸಾಮ್ ಉಂಡ. ಓ 20 ತಾರೀಕು ಮುಟ ಎಕ್ಸಾಮ್ ಉಂಡಾ? ಇರು ಇರುವರ್ದು ಬೊಕ್ಕ ದಿಕ್ಕುನಾ. ಭಯಂಕರ ಮಾರ್ರೆ. ಸುಮಾರು ದಿನ ಆಪ್ಜೆ. ಇನಿ ತಾರೀಕು ಏತ್? ಇನ್ನು ಐನ ಒಂದು. ಈ ರಜೆ ಅರ್ಜಿ ಕೊರಡು ಆಪುಂಡು. ಆತ್ ರಜೆ ವಾಡಿಯರ್ಡ ಅವೇ ಜ್ಯೋತಿ ಅಕ್ಕ ರಜೆ ಅರ್ಜಿ ಕೊರಡು. ಇಜಿಂಡ ಇರು ಬರೋಡು ಲೈಕ್ ಕೊರ್ದು ಪೋಡು ಪಾತೆರ್ದು ಪೋಡು ಲೈಕ್ ಕೊರಿಯ ಬಂಡದು ಪೋಡು. ಅವೇ ಇಜಿನ ಇರ್ನ ಆಬ್ಸೆಂಟ್ ಆಪುಂಡು. ಅಬ್ಸೆಂಟ್ ಆಪುಂಡು ಅವೇ ಜ್ಯೋತಿ ಅಕ್ಕ. ಜಿನ್ ರಜಾರ್ಜಿ ಕೊರ್ದು ಪೋಡಿರು. ದಾದೆ ಕಜಿಪ ಅಕ್ಕಾಗ? ಮೀನ್ ಮೀನ್ ಬೂತಾಯ್. ಮೀನಕ್ಕ, ಹೇಮಕ್ಕ, ಎಂಕ್ಲೆ ಕಜಿಪು ಮೀನಕ್ಕವೇ. ಸತೀಶಣ್ಣ, ಗ್ರಾನ ನಿಕ್ಲೆಗ್ ಕೋಡೆ ಲೈವ್ ಇಜ್ಜಿ ಅತ? ಲೈವ್ ಇತ್ತುಂಡಿ. ಇತ್ತುಂಡು. ಇತ್ತುಂಡು. ನಿಕ್ಲೆ ಗ್ರಾನ ಅಡ್ಡ ಆತುಂಡು. ಜ್ಯೋತಿ ಅಕ್ಕ ಓಕೆ ಓಕೆ ಪನೊಂದುಲ್ಲೆರ್. ಓಕೆ ಓಕೆ. ಸತೀಶಣ್ಣ ಹಾಯ್ ಹಸ್ಬೆಂಡ್ ಪನೊಂದುಲ್ಲೆರ್. ಹೇಮಕ್ಕಗ್, ಹೇಮಕ್ಕ ತುಲೆ, ಸತೀಶಣ್ಣ ಹಾಯ್ ಹಸ್ಬೆಂಡ್ ಪನೊಂದುಲ್ಲೆರ್. ಆರ್ನ ಕಂಡನೆ ಪನೊಂದುಲ್ಲೆರ್ ಹಾಯ್ ಹಾಯ್. ಉಮೇಶ್ ಅಣ್ಣಗ್ ಪನ್ನಿಗೆ ಹಸ್ಬೆಂಡ್. ಗುರುವಾರ ಬೊಕ್ಕ ನೆಟ್ವರ್ಕ್ ತಿಕ್ಕುಂಡು ಎಂಕ್ ಅಂದ ದೂರ ಪರೀರ್ ಅಮ್ಮನೆಲ್ಲ ಪರ. ಅಮ್ಮ ಇಲ್ಲ ಪೆರ ಅಂದ ರಂಜಂಡ. ಗುರುವಾರ ಇತ್ತೆಲ್ಲ ನೆಟ್ವರ್ಕ್ ಉಂಡು ಮಾರ್ರೆ, ಗುರುವಾರ ಬೊಕ್ಕ ತಿಕ್ಕುಂಡು ಅನ್ಪೇರು. ಇತ್ತೆ ಇಜ್ಜಾ ಪಂಡ? ಆರ್ನ ಕಾಮಿಡಿ. ಆರ್ ಇರ್ಬಾರ್ದು ಬೊಕ್ಕ ಇಂಬೆರೆ ಗುರುವಾರ ಬೊಕ್ಕ ನೆಟ್ವರ್ಕ್. ಅಂದ್ ಮಾರ್ರೆ. ಸತ್ಯಣ್ಣ. ಆ ಇರ್ ಗುರುವಾರ ಬೊಕ್ಕ ಅಮ್ಮನಿಲ್ಲಡೆ ಪೋಪರ ಅಂಚ. ಅಮ್ಮನಿಲ್ಲಡೆ ಪೆರ ನೆಟ್ವರ್ಕ್. ಇತ್ತೆಲ್ಲ ನೆಟ್ವರ್ಕ್ ಉಂಡು, ಕಮೆಂಟ್ ಪಾಡೊಂದುಲ್ಲೆರ್. ಸ್ಟಾಕ್ ಅಪ್ ನಿಪ್ಪೊಡಿಯ. ಸತೀಶಣ್ಣ ಆಂಡೆ ವನಸಣ್ಣ ಕೇನದ ವನಸ ಆತಜಿ. ಸತೀಶಣ್ಣ, ಏನೊಂಜಿ ಐನ್ ಐನ್ ಆಜಿ ಏಳೆಡುಮ ದೋಸೆ ತಿಂಡೆ. ಏತಿ ನನ್ನ ಒರೆಡ್ ಪತ್ತು ಪನ್ಪರ. ಸತೀಶಣ್ಣ, ಐನ್ ಆಜಿ ಏಳೆಡುಮ ದೋಸೆ ತಿಂಡೆ. ಹಾಯ್ ಸತೀಶಣ್ಣ ಪನೊಂದುಲ್ಲೆರ್ ಹೇಮಕ್ಕ. ತುಲೆ ಸತೀಶಣ್ಣ, ಹೇಮಕ್ಕ ಬಂದ್ರೆ ಹಾಯ್ ಸತೀಶಣ್ಣ. ದಿವಾಕರಣ್ಣ ಕೂಡ ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಹಾಯ್ ದಿವಾಕರಣ್ಣ. ಯಾನ್ ಜೆತ್ತೆರ ನನ್ನ ಗುಡ್ ನೈಟ್. ಸತೀಶಣ್ಣ, ದಾದಾ ಸ್ಪೆಷಲ್? ಎಂಕ್ಲೆಗ್ ಮೀನ್ ಸತೀಶಣ್ಣ. ಇರೆಗ್ ದಾದಾ ಸ್ಪೆಷಲ್? ದೋಸೆ. ಎಂಕ್ಲೆಗ್ ಮೀನ್. ಡೆಲ್ಲಿಗ್ ಡೆಲ್ಲಿಗ್ ಪೋತೆರ್ಗೆ. ಓ. ಡೆಲ್ಲಿಗ್ ಪೋಪೆರ್ಗೆ ಹೇಮಕ್ಕ ಎಲ್ಲಂಜಿ. ಹೆಂಗೋ. ಅಂದೆ ಓಕೆ ಮಾರ್ರೆ. ಎಂಕ್ಲೆನ ಸಪೋರ್ಟ್ ಇದೆ. ಡೆಲ್ಲಿಗ್ ಡೆಲ್ಲಿಗ್ ಪೋಲೆ. ಒಯ್ಟು ಫ್ಲೈಟ್ ಪೋಪರ? ಪೋದು ಬಲೆ. ಇದೇ ಪ್ಲೇಟ್ ಬೇಡ ಪಾರ. ಪ್ಲೇಟ್. ಹೇಮಕ್ಕ, ಡೆಲ್ಲಿ ವಾರ ಪ್ಲೇಟ್ ಬೋಡೇರೆಗ್. ಸತೀಶ್ ಅಣ್ಣೆ, ನನ್ನ ದಾದ ಅವನಸ್ಸು ಕೇನೊಂದುಲ್ಲೆರ್. ನನ್ನ ದಾದ ಅವನಸ್ಸು, ನನ್ನ ಬೊಕ್ಕ ಅವನಸ್ಸು. ಕಷ್ಟ ಬರೋಡು ಎಂಕ್ ನೆಟ್ವರ್ಕ್ ಅಂದೆ. ಕಷ್ಟ ಬರೋಡು ಆಪುಂಡು ಅದೇ. ಇತ್ತೆ ನೆಟ್ವರ್ಕ್ ಸಮಸ್ಯೆ ಏನತ್ತೆ ಇರೆಗಲ್ಪ. ಅಂಚನೆ ಇಡೀ. ಕಷ್ಟ ಬರೋಡು ಆಪುಂಡು. ಜ್ಯೋತಿ ಅಕ್ಕ ಬಾಯ್ ಪನಲ್ಲ. ಜ್ಯೋತಿ ಅಕ್ಕ ಉಲ್ಲಾರೆ? ಬಾಯ್ ಬಾಯ್ ಬಾಯ್, ಗುಡ್ ನೈಟ್. ಬಾಯ್ ಬಾಯ್, ಗುಡ್ ನೈಟ್. ಗುಡ್ ನೈಟ್ ಬೊಡ್ಚಾರೆಗಿತ್ತೆ. ಅರೆಗ್ ಬಿಸಿ ಇಲ್ಲೆರ, ಜೋಕ್ಲೆ ಪೂರ ಓದಾರುಂಡು. ಹೆಂಗ ಯಾನ್ ಬೊಕ್ಕದ ಗುಡ್ ನೈಟ್ ಇತ್ತೆ ಅನ್ಪುನವಿರೆ. ಗುಡ್ ನೈಟ್ ಅವೇ. ಯಾರ್ ನೀನು ಬನ್ನಿ. ಚೆನ್ನ ಡೆಲ್ಲಿಗ್ ಸೋಡಾ ಸರ್ಬತ್ ಫ್ರೀ ಉಂಡೆ, ಯಾನ್ ಬರ್ಪೆ ಪನೊಂದುಲ್ಲೆರ್. ಮೆರೆಗಂಜಿ ಸೋಡಾ ಸರ್ಬತ್ ಒಂಜಿ ನಲ್ಲ ಮುಗ್ಗಿ ಪಿರಿದುಜಿ ಮಾರೆ ರಾವ್. ನಾಂಗೆ ಚೆನ್ನ ಬೈದು ಜರತ್ತ. ಇರೆ ಸೋಡಾ ಸರ್ಬತ್ ಮೀಪ ಹೊಡಿರೇನು ಸತೀಶ್ ಅಣ್ಣ? ಅಯ್ಯೋ ದೇವ. ಸೈಕಲ್ ಡಿಯವನಂದುಲ್ಲೆರ್ ಹೇಮಕೋ. ಏತಿನ ಬೋಡಿ ರೇಗ್? ಅಂಚತ್ತಿ. ಸೈಕಲ್. ಸೈಕಲ್ ದೊಂಕುವೆರು ಪೊಂಜಿ ಮೇರು ಒಂಟಾರ. ಏರ್ ಇರು ಒರ್ತಿಯನ ಹಸ್ಬೆಂಡ್ ಲ ಬರ್ಪೇರ? ಜ್ಯೋತಿ ಅಕ್ಕ ಎಡ್ಡೆ ಕಲ್ಪುಲೆ ಪನೊಂದುಲ್ಲೆರ್. ಅಲೆ ಜ್ಯೋತಿ ಅಕ್ಕ, ಸತೀಶಣ್ಣ ಇರೆಗ್ ಎಡ್ಡೆ ಕಲ್ಪುಲೆ ಪನೊಂದುಲ್ಲೆರ್. ಆರ್ ಪೋದಣ್ಣ ಅಂದು. ಆರ್ ಪೋಯೆರ್ ಅಂದಿ. ಜೋಕ್ಲೆ. ಆರ್ ಬಿಸಿ ಇಲ್ಲೆರ್ ಜ್ಯೋತಿ ಅಕ್ಕ. ಆರ್ ನಾನ 20 ತಾರೀಕು ಬೊಕ್ಕ ತಿಕ್ಕುನ್ಗೆ. ಸತೀಶನ ಗ್ರಹಣ ಜೋರಿತ್ತು ಗೋಡೆ. ಹೇಮಕ್ಕ, ಅವು ಎಂಚಿನ ಸೈಕಲ್? ಎಂಚಿನ ಸೈಕಲ್? ವಾ ರೀತಿದ ಸೈಕಲ್ ಡೆಲ್ಲಿ ಪೋಪುನ? ಆರ್ನೊಂಜಿ ಮಲ್ಲ ಸಾಧನೆ ಹೇಮಕ್ಕನ, ಸೈಕಲ್ ಪೋಪುನ ಡೆಲ್ಲಿಗ್. ಎಂಕ್ಲೆಗ್ ಪುದಾರಿಯಾ ಏ ಮಕ್ಕ ಲೈವ್ ಬರೋದಿತ್ತೀರ ಸೈಕಲ್ ಡೆಲ್ಲಿ ಪೋಯಿರ್ ಬಂದ್ರ. ಅಂದು ಸೋಡಾ ಸರ್ಬತ್ ಪರಿಯಾರೆ ಡೆಲ್ಲಿಗೆ ಪೋಡ ಅನ್ನಕೇನಂದುಲ್ಲೆರ್. ತೂಲೆ ಸತೀಶ, ನೀರೆಗ್ ಆತ್ಲ ಗೊತ್ತಾಪ್ಜ. ಸೋಡಾ ಸರ್ಬತ್ ಪರಿಯಾರ ಡೆಲ್ಲಿಗೆ ಪೋಡ ಮೂಲಿಜ್ಜ ಅತೆ ಮಕ್ಕ. ಆರೊಂಜಿ ಎಂಚಿನ ಅಂದು ಮಾರ್ರೆ. ಡೆಲ್ಲಿಗೆ ಪೋಂಡಲ ಮೊಬೈಲ್ ಉಂಡು ಅತೆ ಕೈತು. ಅಂದ್ ಡೆಲ್ಲಿಗೆ ಪೋಂಡಲ ಮೊಬೈಲ್ ಬೋಡತ್ತೆ. ರಡ್ಡು ಜನಲ ಪೋಪುನ್ಗೆ? ರಡ್ಡು ಜನಲನ. ಬೊಕ್ಕಾರೆ ಗೊತ್ತಿ ಸೈಕಲ್ ದೊಂಕುಂದು ಪರ ಆಪುನ. ಅಂಚ. ಒಂತೆ ಸೋತನಾರು ಸೈಕಲ್ ದೊಂಕುವೆರು. ಅರೆ ಸೋತನ ಮೇರು ಪಾರ್ಟ್ನರ್. ಅಂಚ. ಅಂಚ ಆ. ಮಕರ್ನ ಕಂಡನೆ ಬಿಡ್ದು ಬಾರಪ್ಪನ ಕಂಡನೆ ಬಾಲೆಂಬುರ ಒತ್ತಿ ಬಾರಪ್ಪನ ಡೆಲ್ಲಿಗೆ. ಬೇಜಾರಪ್ಪುಜ ಅಂಚ. ಬೋರಿದ ಗಾಡಿಡ, ಬೋರಿದ ಗಾಡಿಡ್ಗೆ ಅವು ಲಾಯ್ಕಿ. ಜಪ್ಪರ ಕುಲೊಂಡ್ರಲ್ಲ. ಅಂದು. ಸೋತನ ಜಪ್ಪು. ಬೋರಿಗೆ ದಲ್ಲ ಕೊರೊಂದು ಬೋಲೆ ಮಾರ್ರೆ ಬೋರಿಗೆ ನಿಜನಾವ್ಲೆ ಜೆಪ್ಪು ಬೋರಿ ನಿಕ್ಲಾವ್ಲೆ ಯಾರು ದೊಡ್ಡ ಬಾಕಿ ಅವರು ಒಕ್ಕ. ಒಂಜಿ ತಿಂಗಳು ಓಡವ ಡೆಲ್ಲಿ ವಾರದ. ಸತೀಶಣ್ಣ ಪೋಪರೆ ಬೋರಿದ ಗಾಡಿಟ್ ಅಂದೆ ಪೋಪರೆ ಇರು. ಕುದುರೆ ಗಾಡಿ, ಕುದುರೆ ಗಾಡಿ ಅಂಡ ಮೂಲ ಇತ್ತನು ಮಾರೆ ಅನ್ನಿ. ಕಾರ್ಲ ಅಡಿತ್ತುಂಡು. ಕಾರ್ಲಾಗ ಬತ್ತಿತ್ತನು, ಕಾರ್ಕಳ ಉತ್ಸವ ಆಂಡತ್ತೆ. ಅಪ್ಪ ಬತ್ತಿ. ಅಪ್ಪ ಕುದುರೆ ಗಾಡಿಲಿ ಪೂರ ಇತ್ತ. ನರಕತ ಸುಮಾರು ಮಾತ್ರ ಕುದುರೆ ಪುರ್ಲು ನರಕ ಅಂತ ಕಿಡಿ ಇಜ್ಜಿಂದ. ಬೋರಿದ ಗಾಡಿ ಇತ್ತಿಜಿ, ಕುದುರೆ ಗಾಡಿ ಇತ್ತನು ಮೂಲು. ಬತ್ತಿತ್ತೆರಿಗೆನ ಕಾರ್ಲಸ್ತಾಗು. ಸುಜಾತಕ್ಕ ಪೋಯಿನೇನ ಮಾರ್ರೆ. ಆನ ಜೋಕ್ಲೆಲ್ ಓದಾರ ಉಂಡ ಅನ್ನ. ಹಸ್ಬೆಂಡ್ ಪಂಡಿನಿ ಪನಂದುಲ್ಲೆರ್, ಎಂಕ್ ಗೊತ್ತಾನ ಗೊತ್ತಾಂಡ ಹಸ್ಬೆಂಡ್ ಪಂಡಿನಿಂದು. ಇರ್ ಪಂತಿನ ಅತ್ತು ಬೋರಿದ ಗಾಡಿಂದ ಹಸ್ಬೆಂಡ್ ಪಂತನ್ ಗೊತ್ತಾಂಡ ಎಂಕ್. ಪೆರ್ಡೂರುಗು ಬತ್ತು ಪೋಲೆ ಹೇಮಕ್ಕಲ ಹಸ್ಬೆಂಡ್ಲಾ. ಅಲ್ಲೇ ಹೇಮಕ್ಕ, ಈರ್ಲ ಹಸ್ಬೆಂಡ್ಲ ಪೆರ್ಡೂರುಗು ಪೋಡ್ಗೆ ಅವೇ ಸತೀಶನೆ ಪನೊಂದುಲ್ಲೆರ್, ಪೋಡ್ಗೆ ಅವೇ ಪೆರ್ಡೂರುಗು. ಅಣ್ಣ ಬೊಕ್ಕ ತಿಕ್ಕುವೆ ಅಣ್ಣ ಪನೊಂದುಲ್ಲೆರ್. ಅವ ಅವ. ಅಂದೆ ಹೇಮಕ್ಕ, ಬೊಕ್ಕ ತಿಕ್ಕುವರಾ? ಓಕೆ ಓಕೆ, ಬೊಕ್ಕ ತಿಕ್ಕು. ಬೊಕ್ಕ ಕೋರಿ ಅಂಜಿ ರಡ್ಡ್ ಕೊರ್ಲೆ ಅವೇ, ರಡ್ಡ್ ಪೀಸ್ ಕೋರಿಲ ಕೊರ್ಲೆ ಬೊಕ್ಕ ಬರ್ನಾಗ. ಕೋರಿ ಪತ್ತೊಂದು ಬರ್ರ ಬಲ್ಲೆ. ಕೋರಿ ಪತ್ತೊಂದು ಬಲ್ಲೆ, ಬಿಸಾಲನೆ ಪನತ್ತರಡಲ ಅವು. ಪಾಲ ಅಂತುಂತು. ಬೊಕ್ಕ ಪಾಲ್ ಮಲ್ಪುಗ ಅವೇ, ಬಿಸಾಲನೆ ಪತ್ತೊಂದು ಬಲ್ಲೆ ಬರ್ನಾಗ. ಮೆಲ್ಲ ಮಣ್ಣು ದಿವಸಲಂಡ ಕೈ ಜಾರ್ ನೀರ್ತು ಹೋಗ್ತು. ಹ್ಮ್ ಹ್ಮ್ ಸತೀಶನ ಕೋಟೆ ತಾನೆ ಬತ್ತಿಜಾರ ಲೈವ್ಗು? ಬಿಸಿ ಇತ್ತಾರ ಕೋಟೆ. ಆ ಉಲ್ಲೇರ್ ಮರ ಸುಜಾತಕ್ಕ, ಉಲ್ಲೇರಿಗೆ ಯಾರು ಮಣಿ ಪೂಜಾರಿ ಸುಜಾತಕ್ಕ. ಜೋಕ್ಲಿ ಎತ್ತನ ಕ್ಲಾಸ್ ಸುಜಾತಕ್ಕನ? ನಾನು ಗೊತ್ತುಜ್ಜಿ. ಕೇಳನೆ ಜೋರು ಕೇಳನೆ ಯಾನ್ ಮೇಲೆ. ಏನ ಈತ ಕೇಂಡತ್ತ ಪನ್ ಪನ್ವೇರಾರು. ಯಾನ ಕೇಂಡ ಇಜ್ಜೆ ಗೊತ್ತು ಜೊತೆ. ಯಾರು ಪಾತೇರ್ನ ಹೆಜ್ಜಿ ಮಾರೆ ಸುಜಾತಕ್ಕ ಪಾತೇರ್ಲೆ. ಜೋಕ್ಲಿ ಎತ್ತ class, English medium Kannada medium? ಆರ್ ಕುಲೊಂದು ಅಲ್ಲಿ ಕುರ್ಲು ತಿನ್ನೊಂದುಲ್ಲೇರ ಅಂದ ಅತ್ತೆ ಸುಜಾತಕ್ಕ. ಆರ್ ಕುರ್ಲು ತಿನ್ಪೇರು ಕುಲೋ ಒಂದು ಅಲ್ಪ. ಹಾ ಎನ್ನ ಕಾರ್ ಉಂಡು ಪೋಯಿ ಹೇಮಕ್ಕ ಡೆಲ್ಲಿಗೆ ಬಂದ್ರೆ. ಅಲ್ಲೇ ಹೇಮಕ್ಕ, ಹೇಮಕ್ಕ ಪೋಯರಿ ಬೊಕ್ಕ ಬರ್ಪೇರಿಗೆ ಸತೀಶಣ್ಣ. ಆರು ಬೊಕ್ಕ ಬರ್ಪೇರಿಗೆ ಅವೇ. ಇರ್ನ ಕಾರ್ ಉಂಡೊಂದು ಪನ್ಲೆ ಅರೆಗ್, ಬೊಕ್ಕ ಡೆಲ್ಲಿಗೆ ಬೇತೆ ಗಾಡಿ ಮಲ್ಪೇರಾರು ಇರ್ನ ಐಟೆ ಪೋಯಿ. ನಿಗುಲ್ ಪಾತೇರ್ ನಂಗೆ ಏನೊಂದುಲ್ಲ ಈ ಕುರ್ಲು ತಿನ್ನೊಂದು. ಸುಜಾತ ಕಲ್ಲಲ್ಲಿ ಹೆಂಗ್ ತೋಜುಂಡು ಇರ್ ಕುರ್ಲು ತಿನ್ನೊಂದುಲ್ಲಾರು. ಸುಜಾತಕ್ಕ. ಅರೆ ಏತು ಕುರ್ಲು ತಿನ್ಪೇರು ಅಲ್ಲ, ತಿನ್ನೊಂದು ಎಲ್ಲೇರು ಕುರ್ಲು ಪಾತೇರು ಜೇರಾರು. ಸುಜಾತಕ್ಕನ ಜೋಕ್ಲಿ ಏತ್ನ class, English medium Kannada medium? ಆರ್ನ ಇಂಗ್ಲೀಷ್ ಮೀಡಿಯಂ ಪಂಡೇರು ಮೇರ್ ನಂಗೆ ಗೊತ್ತು ಜಂಕ್. ಆರ್ ಏಪ ಏನು ಓದಾರ ಉಂಡು ಪಂಡ ನಿಪ್ಪರ್ತೆ ಮೇರ್ ಬಂದ್ ಪೂಜಾರೆ ಕೇನ್ ಏತ್ನ ಕ್ಲಾಸ್ ಅಂದು. ಪೆಟ್ರೋಲ್ ಪಾಡುಂಡೆ ಅವಿಗೆ. ಆ ಪೆಟ್ರೋಲ್ ಪಾಡೋಡೆ ಡೆಲ್ಲಿಗೆ ಪೋನಾಗ. ಬುಕ್ಕ ತನ್ನದೇ ಬೋಪುಂಡ ಗಾಡಿ. ಹ್ಮ್ ಅಲ್ಲ. ಅಂಚ. ಪನ್ನಿ ಸೈಕಲ್ ಎಡ್ಡೆ ಸೈಕಲ್. ಅದರ ಬಾಡಿಗೆ ದಾಲ ಬೊಡ್ಚಿ, ಪೆಟ್ರೋಲ್ ಪಂಡಯ ಒಂದು ಅರ್ಲೆ ತೋಪೇರು ಡೆಲ್ಲಿಗೆ. ಹ? ಓಹ್ ನಾಗೇಶನ್. ಆ ನಮ್ಮ ನಿವಾಸ ಬತ್ತೇರು ಶುಭಕ್ಕ. ಯಾರು? ಹಾಯ್ ಶುಭಕ್ಕ, ಗುಡ್ ಈವ್ನಿಂಗ್ ಪನಂದ್ಲೇರ್. ಹಾ ಇರೆಗ್ಲ ಗುಡ್ ಈವ್ನಿಂಗ್. ಎಂಚೊಲ್ಲರ್ ಶುಭಕ್ಕ? ದಾದೆ ಕಜಿಪ್ಪು? ಒನ ಸಾಂಡೆ. ಗ್ರಾನ ಜೋರ ಕೋಡೆ. ಬರ್ಸೊಂಡೆ ನಿಕ್ಲವರುಡು. ಟೈಪ್ ಮಲ್ಪಡ್ ನಾನು ಬುಡ್ಕಾರೇನು. ಎನ್ನ ರಡ್ಡು ಜೋಕುಲು ಇಂಗ್ಲಿಷ್ ಮೀಡಿಯಂ ಪನಂದುಲ್ಲೇರು ಸುಜಾತಕ್ಕ. ಅಂದ. ಅಂದೇ. ಆರ್ ಏಪಲ ಪನ್ಪುಜರತ್ತ ಓದಾರುಂಡು ಓದಾರುಂಡು ಅಂದು ಅಂಚೆ ನಾನು. ಅಕುಲು ಜೋಕುಲು ಮಲ್ಲೊಲ್ಲೇರ್ ಅತೆ, ಆರ್ನ ಆರ್ನ ಜೋಕುಲು ಅಂಡ ಎಲ್ಲಿ ಆಗಲತ್ತ. ಮೇರ್ ಪನ್ಪುನ. ಸುಜಾತಕ್ಕನ ಜೋಕುಲು ಮಲ್ಲೊಲ್ಲೆ, ಆರ್ನ ಜೋಕುಲು ಜ್ಯೋತಿ ಅಕ್ಕನ ಜೋಕುಲು ಎಲ್ಲಿ ಆಗಲು. ಶುಭಕ್ಕ ಸೂಪರ್ ಪನಂದುಲ್ಲೇರು. Okay. Thank you, okay. Thank thank you. You. ಸೈಕಲ್ಡ್ ಒಡೆಗ್ ಕಾರ್ಕಳಗ್ ಪೋಪುನ ಇಜ್ಜೆ ಸೈಕಲ್ ಡೆಲ್ಲಿಗೆ? ಡೈರೆಕ್ಟ್ ಡೆಲ್ಲಿಗೆ. ಹೇಮಕ್ಕಲ ಹೇಮಕ್ಕನ ಹಸ್ಬೆಂಡ್ ಬಾಲೆ ಪೂರ ಪೋಪೆರ್. ವನಸ್ ಆತುಜಿ ಪನೊಂದುಲ್ಲೆರ್ ಶುಭಕ್ಕ. ದಾದ ಕಜಿಪ್ಪು ಶುಭಕ್ಕ? ಶುಭಕ್ಕ ಲೈಕ್ ಕೊರಿಯರೇ, ಕೊರಿಯರ್ ಅಂದ್ ಕೊರ್ದಿಪ್ಪೊಡತೆ, ಅದು ಕೊರ್ಪೆರ್ ಇತ್ತೆ. ನಾಗೇಶನ ಎದುರು ಗೊತ್ತಿದ್ರೆ ಐದು ಜರತ್ತ. ಸುಜಾತಕ್ಕ ಕುರ್ಲುಂಡೆ ಮುಗ್ಗಿಂಡೆ. ಯಾನ್ ಮಾಲಾ ಬಾಲೆ ಮಸ್ತ್ ಕಲ್ತೆ. ದಾದೆ ಸತೀಶ್ ಅಣ್ಣ? ಫಿಶ್ ಕರಿ ಶುಭಕ್ಕಾಗ, ಫಿಶ್ ಕರಿಗೆ. ಸೂಪರ್ ಗಜು. ಫಿಶ್ ಕರಿ. ಅರೆ ಕಡೆ ಒಂಜಿ ಬತ್ತೇರು ಮರ ಮಧು ಚಾನೆಲ್ದಾರ್ ದೂರ ಪೋಯೆರು. ನನಗೂ ಸಪೋರ್ಟ್ ಮಾಡಿ ಪಂಡೇರು, ಆರ್ ಇಜ್ಜೇರು. ನಮಗೂ ಸಪೋರ್ಟ್ ಮಾಡಿ ಬಣ್ಣ ರಡ್ಡ್ ಮೆಸೇಜ್ ಬರ್ತದೆ ಇತ್ತ ಡೇ ಸಪೋರ್ಟ್ ಮಾಡ್ತೀರಿ ಒಂತ ಬೊತ್ತ ಒಂಜಿ 10 ನಿಮಿಷ ಬೋರ್ಡ್ ಟೈಪ್ ಮಲ್ತೊಂದು ಹೌದನಾ? ಜಿನ ಸಪೋರ್ಟ್ ಮಲ್ಪುಜೆರ್ ಅಕ್ಲು. ನಮ್ಮ ನಿವಾಸ 200 ಬರ್ಸೊಂಡೆ ಶುಭಕ್ಕ. ಅರೆ ಗೊತ್ತುಂಡು, ಸುಮಾರು ಗೊತ್ತುಂಟು ಇಪ್ಪೇರಿ ಮುಖ ಆರ್ಲ. ಪೋಯಿ ಫಿಶ್ ಕರಿ ಉಂಡುಗೆ, ಮೇರೆ ರೆಡಿ ಆಯಿರು ಮಾರ್ರೆ ಸತೀಶ್ ಅಣ್ಣೆ. ಅರೆಗಿನ ಕಜಿಪು. ಶುಭಕ್ಕ ತೂಲೆ, ಸತೀಶ್ ಅಣ್ಣೆ ರೆಡಿ ಆಯಿರು. ಇರ್ನ ಅವ್ರಿಗೆ ಬರ್ರ, ಇರ್ನ ಇಲ್ಲ ಬರ್ರ. ಫಿಶ್ ಫ್ರೈ ಉಂಡುಗೆ ಪೋಯಿ ಬನೊಂದುಲ್ಲೇರು ಉಲ್ಲಾರ ಶುಭಕ್ಕ. ಒರ್ತಿಗೆ 21 ವರ್ಷ ಆಂಡ್, ಕಿನ್ಯಲೆಗ್ 10 ವರ್ಷ. ಆ ಅಂದೆ ಮಲ್ಲಾಗ್ಲತೆ ಅಂಚ ಇರೆಗ್ ಆತ್. ಮಂಡೆ ಬೆಚ್ಚಿ. ಟೆನ್ಷನ್ ಇಜ್ಜಿ ಜೋಕ್ಲೆಗ್ ಓದಾವಡೆ ಅವು ಪೂರ. ಜ್ಯೋತಿ ಅಕ್ಕನ ಜೋಕ್ಲೆ ಎಲ್ಲಿ ಅತ್ತ ಅಂಚ. ಮೇರ್ ಪಂತ ಕೇಂದ್ರ ಓದಾರುಂಡೊಂದು. ಆ ಮುರಾಣಿ ವಿಡಿಯೋ ಇತ್ತು ನೀರು ಎಲ್ಲೆ ಮಗಲ ಅಂದತೆ. ಕಿನ್ಯಲ ಅವೇನ ಕೈಕೇನ ಪಡೋಂತಿನವ. ಹಾ, ಎಲ್ಲೆ ಮಗಲ್ ಇಪ್ಪುಡು ವಿಡಿಯೋ ಇತ್ತನ. ಆರು ಕುರ್ಲು ತಿನ್ಪುನೈಟೇ ಬೂರ್ದೇರು ಸುಜಾತ ಅಕ್ಕ. ಅರೆ ವಿಡಿಯೋ ಪಾಡಲಿದಾನೆ. ವಿಡಿಯೋ ಬಾರ್ದೇರು ಕುರ್ಲು ತಿನ್ಪಿನ. ಒಂಜತ್ತೆ ಶಾರ್ಟ್. ಸತೀಶ್ ಅನ್ನೆ ಧರ್ಮಗು ಒಲ್ಪ ಸಿಕ್ಕೊಂಡು ತೂವಡಿ ಎಸ್ ಬಲೆ ಬನಂದುಲ್ಲೇರು ಶುಭಕ್ಕ. ಸತೀಶಣ್ಣ ತುಲ್ಲೆ ಬಲೆ ಬನಂದುಲ್ಲೇರು. ಮಲ್ಲ ಮನಸ್ಸುಗ್ಲೆ ತೂಂದೆರ. ಸತೀಶಣ್ಣ ಏರ್ಪುರ ಲೈವ್ ಉಡುಲ್ಲಾರ. ನಮ್ಮ ನಮ್ಮ ನಿವಾಸಗ್ಲ ಒಂಜಿ ಕನೆಕ್ಟ್ ಆಲೆ, ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪಲೆ ಅವೇ. ಕನೆಕ್ಟ್ ಆಯ್ತು. ನಮ್ಮ ನಿವಾಸ ಉಂಡತೆ ಚಾನೆಲ್, ಅರೆಗ್ಲ ಒಂಜಿ ಕನೆಕ್ಟ್ ಆಲೆ, ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪಲೆ. ಯಾರ್ನ ವಿಡಿಯೋಲ ತೂಲೆ, ಯಾರ್ನ ಚಾನೆಲ್ಗಳ ಕನೆಕ್ಟ್ ಆಲೆ, ಅರೆಗ್ಲ ಸಪೋರ್ಟ್ ಮಲ್ಪಲೆ ಅವೇ. ನಮ್ಮ ನಿವಾಸ ಸತೀಶಣ್ಣ ದಾದೆ ಸ್ಪೆಷಲ್? ದಾದೆ ನೀ ಸ್ಪೆಷಲ್ ಸ್ಪೆಷಲ್? ಧರ್ಮಗು ತಿಕ್ಕೊಂಡೊಂದು ಪೋರ ಬಲ್ಲಿಯೇ ಸತೀಶಣ್ಣ. ಆರ್ ಬರ್ರ ಬಂಡೇರು ಅವಳು ಉಂಡೆಜ್ಜ ಗೊತ್ತುಜ್ಜಿ. ಶುಭಕ್ಕನಿಲ್ಲಾಡು ಉಂಡೆ ಶುಭಕ್ಕ ಬತ್ತುಂಡ ಐತು ಜನಕ್ಕೂ. ಆರ್ ಬಾಯ್ ಬನೊಂದುಲ್ಲೇರು. ಪಿದನ್ಯ ಇರು ಶುಭಕ್ಕ ಕತ್ತಲೆ ಪೋರ್ಚಿ ಕುಲ್ಲುಲೆ. ಗೊಂಗೆ ಬರ್ಪುಂಡು ಗೊಂಗೆ. ಪೋರ್ಚಿ ಕತ್ತಲೆ. ಕತ್ತಲೆ ಕತ್ತಲೆ. ಓಕೆ, thanks ಬನೊಂದುಲ್ಲೇರು. ಓಕೆ ಓಕೆ, ಇರು ಐತೆ ಪೋಪುನಾರ. ಯಾನ್ ಕಾರ್ ಪಸೊಂದು ಕಾರ್ಲಾಗ್ ಬರ್ಪೆ ಒಟ್ಟಿಗೆ ಪೋ. ಯಾವ ಬಲೆ ಬಲೆ ಬೇಗ ಅಲ್ಲ. ಯಾರನ್ನ ಇಲ್ಲೋಲ್ ಮಾರ್ರೆ. ಕುಡ್ಲತಾರ. ಆರ್ನ ಇಲ್ಲ ದೂರ ಉಂಡಿಯೇ. ಯಾನೊಂಜಿ 2 ರೂಪಾಯಿದ ಪೆಟ್ರೋಲ್ ಪಾಡ್ಬೆ ಅತ್ತೆ. ಎನ್ನ 2 ರೂಪಾಯಿದ ಪೆಟ್ರೋಲ್ ಬೊಕ್ಕ ಏರ್ಪುರ ಒಲ್ಲೆರಾಗ್ಲು ಕೊರಾಡು ಪೆಟ್ರೋಲ್ ಪಾಡಾಡವೆ. 2 ರೂಪಾಯಿದನ? ಎನ್ನ 2 ರೂಪಾಯಿದ. ನೇಲೆ ಕಂಜೂಸ್ ಮಾರೇರು, 2 ರೂಪಾಯಿ ಒಂಜಿ ಒಂಜಿ ಚಾಕ್ಲೇಟ್ ದಿಕ್ಕು ಜಾಂತೆ. ಬಿರಿಯಾನಿ ಇತ್ತು ನಿಗೆ ಜ್ಯೋತಿ ಅಕ್ಕನಿಲ್ಲ ಅಡೇ ಪೋತೊಲಿ ಮಾರ್ರೆ. ಆರ್ ಇಜ್ಜೆರತ್ತೆ ಯಾರಡಕ್ಕೆ ಮೇರ್ನ ಇಲ್ಲಾಡ್ ದಾದ ಪುದಾರ್ ಮೇರೆ ಪುದಾರತ್ತೆ. ಸುಜಾತಕ್ಕ. ಸುಜಾತಕ್ಕನ ಇಲ್ಲಾಡ್ ದಾದ ಸ್ಪೆಷಲ್? ಇಜ್ಜಿಂಡ ಅಡೆ ಲಾವ್ ಆರ್ ದಾದನ್ ಪಂಡಿಜೇರು. ಕೀರ್ ಕೇನಿಜಾರ ಆರ್ ಪಂಡಜೇರು. ಆರ್ ಉಲ್ಲೇರ ಇಜ್ಜಾರ ಗೊತ್ತುಜ್ಜಿ. ಇತ್ತೆ ಉಲ್ಲೆ ಪನ್ಪೆರ್ದುಲ್ಲ ಆರ್ ಕೇನೋ ಒಂದಿಪ್ಪೆರ್ ಅವ್ಲು. ದಾಲ ಬೊರ್ಚಿಯೇ ಫ್ರೀ ಒನಸುಂಡು ಆತೆ ಯಾವು ಅಂದಂದು ಒನಸಿಯೇ ಒನಸ್ ಮಲ್ಪುಗ ಪೋದು. ಸ್ಪೆಷಲ್ ದಾದಾ ಸತೀಶ್ ಅಣ್ಣಗಿನಿ? ಆರ್ ದಾದಾ ಅಂದ್ ಪನೊಂದಿಜ್ಜೇರು. ಸುಜಾತಕ್ಕ ಉಲ್ಲಾರೆ? ಆರ್ ಇಜ್ಜೇರು ಅಂದು ಇಪ್ಪನಾಂಡ ಐತೆ ಪಾತೆರ್ದುವೆರ್. ಪಾಡ್ದುಲ್ಲ ವಿಡಿಯೋ. ಆ ಉಲ್ಲೇರು ವೆಜ್ಜಿಯೇ ನಮ್ಮನ ಇಲ್ಲಾಡು. ಅಂದ. ವೆಜ್ಜೇ ವೆಜ್ ಅಂಡ ಬೊರ್ಚ ಅಂದು. ಅಂಜನ ಬರೆಯರು. ದಾಲ ಬೇತೆ ದಾಲ ಇತ್ತುಂಡ ಆತು ಮಾರೆ. ಗೂಂಜಿದ ಬಜ್ಜಿ ಸ್ಪೆಷಲ್ಗೆ. ಆ ಗೂಂಜಿದ ಹ್ಮ್ ಹ್ಮ್ ಗುಜ್ಜದ ಗುಂಜಿ. ಹ್ಮ್. Shivacharya ಬಂದ್ರು. ಹಾಯ್ ಹಾಯ್ ಶಿವಣ್ಣ, ಹೇಗಿದ್ದೀರಿ ಶಿವಣ್ಣ? ಒಂದು ಲೈಕ್ ಕೊಡಿ. ನಿನ್ನೆ ಬರ್ಲಿಲ್ಲ, ಮೊನ್ನೆ ಬರ್ಲಿಲ್ಲ. ಶಿವಣ್ಣ, ಎಲ್ಲಿ ಹೋಗಿದ್ರಿ ನಿನ್ನೆ? ನೀವು ಬರ್ಲೇ ಇಲ್ಲ ನಿನ್ನೆ. ಸುಮಾರು ದಿನ ಬರಂದಿ. ಊಟ ಆಯ್ತಾ ಶಿವಣ್ಣ? ಮಳೆ ಉಂಟ ಶಿವಣ್ಣ? ಹೇಗಿದ್ದೀರಾ ಶಿವಣ್ಣ? ಗ್ರಾನ ಜೋರ ಶಿವಣ್ಣ ಬರಿಕೇನೆ. ನಾನು ಟೈಪ್ ಮಾಡ್ಬಾರ್ದು. ಸುಜಾತಕ್ಕ, ಮುರಣಿ ಬಾಯ್ಕೆ ಗಮ್ಮತ್ತೆ. ಸುಜಾತಕ್ಕ, ಬಾಯ್ಕೆ ಗಮ್ಮತ್ತ ಮುರಣಿ. ಇಂಕ್ಲೆ ಪನ್ನೆ ಜಾತ ಇರು ಅವಲಿ ಮಾರ್ರೆ. ಇದು ನೆರಡಿನ ಕೂಡ. ಶಿವಣ್ಣ, ಒಂದು ಲೈಕ್ ಕೊಡ್ಲೆ. ಶಿವಣ್ಣ, ಊಟ ಆಯ್ತಾ ನಿಮ್ದು? ಶಿವಣ್ಣ, ಲೈಕ್ ಕೊಡಿ, ಡಬಲ್ ಟ್ಯಾಪ್ ಮಾಡಿ, ಲೈಕ್ ಬರುತ್ತೆ. ಎಂತ ಗೊತ್ತು, ಬೊಬ್ಬು ಬುಡ್ ಬುಡ್ ಮರ ದುಂಡೆ ಕುಂದ. ಆ, ಲೈಕ್ ಕೊಡಿ ಶಿವಣ್ಣ, ಡಬಲ್ ಟ್ಯಾಪ್ ಮಾಡಿ ಸ್ಕ್ರೀನ್ ಮೇಲೆ, ಲೈಕ್ ಬರುತ್ತೆ. ಸತೀಶಣ್ಣ, ಒನಸುಗು ಬಲೆ ಇಡೀ ಬಲೆ ಒನಸುಗು ಒನಸ್ ಮಲ್ಪುಗ. ಮಸ್ತ್ ಗಮ್ಮತ್ ಇತ್ತುಂಡು. ನಿಗುಲೆಗು ನಿಗುಲು ಬೈದು ಜಾರು. ದಾಯಕೇನುವಾರು ಅಂದ ಈರ್ ಪಂತಿಜಾರತ್ತೆ. ಪಂತೇರಾ ಸುಜಾತಕ್ಕ, ಪಂತೇರಾ? ಆರು ಪಂತ ಚಿರಿಂಕ್ ಆರು ಪಂತ. ಸುಜಾತಕ್ಕ, ಪಂತೇರ್ ಮಾರ್ರೆ. ಫಸ್ಟ್ ಪಂತನ ಸಂಗಡಿ ಪಂತ. ಇತಿ ಪಂತೇರತ್ತ? ಫಸ್ಟ್ ಪಂತಿನ ಆರತ್ತು ಸಂಗಡಿ ಪಂತ. ಏರ್ ಲಾಡು ಪಂತೇರತ್ತ? ಆರ್ಲ ಪಂತೇರು. ಆರು ಬೊಕ್ಕ ಬನ್ನಿ. ಮಸ್ತ್ ಗಮ್ಮತ್ ಇತ್ತು. ಯಾನವೇ ಅವನಸ್ ಮಲ್ತ್ ಪೋತೆ. ಆರು ಶಿವಣ್ಣ ಲೈಕ್ ಕೊಡ್ತಿದ್ದೀರಿ, ನೋ ರಿಯಾಕ್ಷನ್ ಬಂದಿರತ್ತ. ನೆರ್ಪೇರ ನಾನೈತೆ ಕೇಂದ್ರ ನೆರ್ಪೇರ ನಿಂಗೆ ಸುಜಾತಕ್ಕ. ನನ್ನ ಬಾಯಿ ಕೇದಲ್ಲ ಪಾತೇರಿ ಕೇಂಡೆ ಎಂಡ ಇತ್ತೇನೆ ಬಂಡಿರ್ತಲ್ಲ. ಮಸ್ತ್ ಗಮ್ಮತ್ ಇತ್ತು. ನಿಗುಲ್ ಬೈದು ಜಾರು ದಾಯಕ್ಕೆ ಏನು ವಾರ. కొంచెం ನಾಲ್ಕು ಜಿಂಚಿನ ಕುರುಪುನಿಯ ರಾತ್ರಿ ಎಲ್ಲ ಕುರ ತುಂಬಿಪ್ಪುಂಡು. ಎಂಗ್ಲ ಬೊಗ್ಗಿಸಂತ ಮನೆ ಪೂಜೋಲು. ಅರುಣ ಸಂತರು ಬೇರೆ ಸತೀಶನ್ನೇ. ರಣಸು ಪೋಯಿರು. ಮೂರು ಜನ ಉಳ್ಳೇರತ್ತೆ. ನಾಲ್ಕು ಜನ ಒಳ್ಳೆಯರು. ನಾಲ್ಕು ಜನ ಉಳ್ಳೇರು. ಸುಜಾತಕ್ಕ, ಬರ್ಸೆತ್ತುಂಡೆ ನಿಗುಲಂಚಿ? ಬರ್ಸ ಇಜ್ಜಿ ಮೂಜಿ ದಿನ ಆಂಡಿಗೆ. ಸತೀಶಣ್ಣನವರು ಬರ್ಸ ಇಜ್ಜಿಗೆ ಮೂಜಿ ದಿನ ಆಂಡೆ ಬರ್ಸ ಬರಂದೆ. ಗ್ರಾಣ ತುಯ್ಯಾರ ಕೋಡೆ ಸತೀಶಣ್ಣ? ಗ್ರಾಣ ಇತ್ತುಂಡ ಎಂಕ್ ಕೋಡೆ ಪೋಡಿಗೆ ಆಂಡ್ ಮಾರೆ. ಲೈವ್ ಮಲ್ಪರ ಗ್ರಾಣತೆ ಕೋಡೆ ಅಂಚ. ಅಮ್ಮನ ಬೊಬ್ಬೆನೆ ನೋಡ್ತೀನಿ. ಹ್ಮ್, ಗ್ರಾಣತ್ತ ಬೊಡ್ಚಿ వండేರು ಮಾರೆ. ಗ್ರಾಣಗು ಪಿದಾಯಿಬ್ರು ಕುಲ್ಲರ ಬಲ್ಲಿ వండేರು. ಸೈಪರ ನಿಕ್ಲು వంಡಾರು ಗೊತ್ತುಂಡೆ. ನೆರಿಯರು ಸೈಪರ ನಿಕ್ಲು ನೆರಿಯರು ಅಮ್ಮ. ಬೊಕ್ಕ ಪೋಡಿಗೆ ಅಣ್ಣ ಸೈಪುನ್ ಬೊಡ್ಚಿ ತೂಲ ಯಾನ್ ಪಂಡೆ ಅಂಚ ಪನೊಡ್ಚಿ ನೆರ್ಪೇರು ಸುಜಾತ ಅಕ್ಕ ಅಂತ. ಅಕ್ಕ ಪನ್ಪುನ್ ತೂಲೆ, ಯಾನ್ ಪಂತುಜಿಂದು ನಾಲ್ ದಿನ ದುಂಬು ಪಂತೆ ಲೈವ್ ಅಂದೆ. ಇರ್ ಪಂತಾರು ಅಲೆ ಮರ್ಲಲೆಗ್. ಏನಯ್ಯ, ಅಂಚ ಅತ್ತಿ ಯಾನ್ ಪಕ್ಕಡೆ ಗಮ್ಮತ್ ಬನ್ನಿ. ಇರ ಅಕ್ಕ ಪನೊಡ್ಚಿ ಮಾರೆ. ಮೆಗ್ದಿ ಮಲ್ಲೆ ಎಂಕ್ ಮೆಗ್ಗೆ ವಲ್ಲೆ ಮೆಗ್ಗೆಲ ಮೆಗ್ದಿ ಮಲ್ಲೆ ಅವೇ ಇಜಿನ ಏನು ಬೇತೆ ಮಲ್ಲೆ ದಾಲ್ ಪುದರ್ ಮಲ್ಲೆ ಎಂಕಲ್ನ. ಇರ ಅಕ್ಕ ಪಂಡ ಎಡ್ಡೆ ಆಪುಜಿ. ಇರ್ ಏತೋ ಮಲ್ಲ ಎಂಕಲ್ ಹಿಡ್ದು ಗೊತ್ತುಂಡೆ. ಅಯ್ಯೋ ದೇವ. ಇರ ಅಕ್ಕ ಪನೊಡ್ಚಿ ಅವೇ. ಅನ್ನೆ ಪನೊಡ್ಚಿ ಅವೇ ಸುಜಾತ ಅಕ್ಕ. ಮೆಗ್ಗೆ ಬನ್ನಿ. ಮೆಗ್ಗೆ ಮಲ್ಲೆ ಇಜಿನ ಪುದರ್ ಮಲ್ಲೆ ಎನ್ನ ಪುದರ್ ಗೊತ್ತುಂಡೆ ರೇಗ್. ಸುಮಾರು ಜನ ಉಲ್ಲೇರು ಮಾರೆ. ಅನ್ನೆ ಅಕ್ಕ ಪನ್ಪೇರು ಅಲ್ಲೈತೆ ಪನೊಡಿತ್ತೆ. ಎಂಕ್ಲ ಎಂಕ್ಲ ಮೆತ್ತಕ್ಲಿಗೆ ಅಂಚ ನಮ್ಗೆ ರೆಸ್ಪೆಕ್ಟ್ ಕೊರ್ದೆ. ಆ ಸರೋಜ ಅಕ್ಕ ಬತ್ತಾರೆ. ನಿಕುಲು ರಡ್ಡ್ ಜನಕ್ ನಿಕುಲು ರಡ್ಡ್ ಜನಕ್ ಬಾಲೆ ಆತೆ, ಬಲ್ಲೆ ಆತೆ. ನಿಕುಲು ರಡ್ಡ್ ಜನಕ್ ಬಲ್ಲೆ ಆತೆ ದಾದೆ. ಬಲೆ ಆತೇನಾ ಇಂಚ್. ದಾದೆ ಸರೋಜಕ್ಕ ಇರೆ ಕೆಪ್ಪು ಮುಪ್ಪಾಪುಂಡು ದಾದ ಕರೆಕ್ಟ್ ಪನ್ಲೆ. ಲೈಕ್ ಕೊಡ್ತಿದ್ದೀರ? ಇರೆ ಕೆಪ್ಪು ಮುಪ್ಪಾಪುಂಡ ಸತೀಶನೇ ಮುಲ್ಪ ಇಜ್ಜಿ ಗಮ್ಮ ಗ್ರಾಣ ಕೋಡೆ ಇತ್ತುಜೆ ಗ್ರಾಣ ಅವ ಅಲ್ಪ ಪೆರಡು ಮಿತ್ತಿತ್ತು ಮಿತ್ತಡಿಗೆ ತಿರ್ತಡಿತ್ತಿಜಿಗೆ ಗ್ರಾಣ. ಸರೋಜಕ್ಕ ಒಂಜಿ ಲೈಕ್ ಕೊರ್ಲೆ. ಸರೋಜಕ್ಕ ದಾದಾಂಡ್ ಇರೆ ಗ್ರಾಣ ಇರೆ ಗ್ರಾಣ ಹೊಡ್ದು ಬೊಕ್ಕ ದಾದಾಂಡ್ ಸರೋಜಕ್ಕ? ಕೆಪ್ಪು ಉಪ್ಪು ಜಾಸ್ತಿ. ಕೆಪ್ಪು ಮುಪ್ಪು ಜಾಸ್ತಿ ಅಣ್ಣ ದಾದ ಬರೆಪಾರ ಗೊತ್ತಾಪುಜಿ ದಾದ ಆಪುಂಡ ಇರೆಗ್. ರಡ್ಡು ಜನ ಇದೇ ಬಲೆ ಬನ್ನಿಯನ ಕೋಡೆ ಬೈದ ಅರಿತ್ತು ಇರತ್ತ ಬಾಕ್ಲಾಡ್ನತ ಅಲ್ಲೇ ಕೋಡೆ ಬೈತನಂತ ಇಲ್ಲ ಹೋಯ್ನತ ನಮ್ಮ. ಕೋಡೆ ಪೋದಿತ್ತ ಸರೋಜಕ್ಕ ನಿಲ್ಲಡೆ ಆರ್ ಬರೋಡ್ಚಿ ಬಂಡೇರು ಮಾರೆ ಎರೆಗ್ಲಾ ಏಕವಚನಡು ಪಾತೆರೆ ಬಲ್ಲಿ ಅಂದೆ ಅಂಚತ್ತಿಯೇ ಅಂಚ ಪನ್ಯತ್ತು. ತಮ್ಮ, ಸಿಸ್ಟರ್, ತಂಗಿ. ಬೇಜಾರು ಮಲ್ಪೊಡ್ಚಿ ಅಂಚ ಪಂಡೆಂದ ಅವೇ ಸುಜಾತಕ್ಕ ಯಾನ್ ಪನ್ನಿ ರಕ್ಕ ಅಕ್ಕ ಪನ್ಪರತ. ಎಂಕ್ಲೆಗ್ಲ ಪನ ರೆಡಿ. ಅಂಚ ಬೊರ್ಚೆನ್. ಜಾಸ್ತಿ ಇಲ್ಲ ಅನ್ನ ಅಕ್ಕನೆ ಪನ್ಪುನ್ ನಮ್ಮಲ್ಲ. ಆರ ಸರೋಜಕ್ಕ ಶುರು ಮಲ್ತೇರು ಇತ್ತೆ ಪ್ರಾಯ ಪ್ರಾಯಗ್ ಮಲ್ಲ ಎಲ್ಯ ಇಜ್ಜಿ ಅವು ಒಂಜಿ ಮೋಕೆದ ಮೋಕೆಡ್ ಪನ್ಪುನಿ. ಓಕೆ ಓಕೆ ಮಾರೆ, ಪಲ್ಲೆ ಪಲ್ಲೆ ಕಿನ್ನಿ ಆಗ್ಲೇಗ್ಲಾ ಮಲ್ಲ ಆಗ್ಲೇಗ್ಲಾ ಓಕೆ ಓಕೆ ಇಪ್ಪಡ್ ಇಪ್ಪಡ್ ಪನ್ಲೆ ಪನ್ಲೆ ಅಂಚನೆ ಬೊಕ ಬೇಜಾರು ಮಲ್ಪೊಡ್ಚಿ ಮಾರೆ. ಲೈಕ್ ಕೊರಿಯರಿಗೆ ದುಂಬು. ಅರ್ ಸರೋಜಕ್ಕ ಬೆಚ್ಚ ಆಪೆರ್ ಅರ್ ಬೊಕ ಜೋರ ಆಪೆರ್ ಮಾರೆ ಸರೋಜಕ್ಕ. ಅವು ನಿಕುಲು ರಡ್ಡು ಜನಲ ಬಾಲೆ ಆತೆ ಪನ್ನಿ ಅಂದ ಅಂದ್ ಬಾಲೆ ಬಾಲೆ ಅಂದ್ಯ ಸರೋಜಕ್ಕ ಬಾಲೆ ಇಲ್ಲಡ ವೆಜ್ಜಿಗೆ ಅಡೆ ಬುಡ್ಚಿ ನನೊರ ದಾಲ ಸ್ಪೆಷಲ್ ಇತ್ತಿನ ಪೋಯಿ ನೀ ಸರೋಜಕ್ಕ ನಡೆ ಪೋಯಾ. ಸರೋಜಕ್ಕ ಪಂಡಿತಿರುತ್ತೆ ಈನ. ಆರ್ ಪಂಡಿಜರಡಲ ಎಂಕ್ಲು ಪೋಪುನೆ ಎಂಕ್ಲೆಗ್ ಪನೊಡೊಂದಿಜ್ಜಿ ಪೋಪುನೆ ಸೀದಾ. ಕೋಡೆ ಬೈದ. ಸರೋಜಕ್ಕ ನಡೆ ಪೋಪುನೆ ಆರ್ ಪಂಡಿಜರಡಲ ಮಲ್ಲೆ ಇಜ್ಜಿ. ಏರ್ಲ ಇಜ್ಜಾರ ನಾಲ್ ಜನ ಅಲ್ಲಾರು ಪಾತೆರ್ಲೆ ಯಾನ್ ನನ್ನ ಅಜ್ಜಿ ಅಜ್ಜ ಪನ್ಪುನಿ ನಿಕ್ಲೆಗ್. ಓ ಅಂದೆ ಸರೋಜಕ್ಕ ಏ ಸರೋಜಕ್ಕ ನನ್ನ ಅಜ್ಜ ಅಜ್ಜಿ ಪನ್ಪೆರ್ಗೆ ಎಂಕ್ಲೆಗ್ ಎಂಚಿನ ಅಲ್ಪುನ. ನೆಟ್ವರ್ಕ್ ಎರೆಗ್ ಇಜ್ಜಿ ಕಮೆಂಟ್ ಮಲ್ಪುಲೆ ಪನೊಂದುಲ್ಲೆರ್ ದಾದ ಟವರ್ ಪಾಡ್ ಬರ ಸತೀಶಣ್ಣ ಟವರ್ ಪಾಡ್ ಕೊರ್ಪರ ಸತೀಶಣ್ಣ ಟವರ್ ಪಾಡ್ ಕೊರ್ಪರೇರು ನೆಟ್ವರ್ಕ್ ಏರೆಗ್ ಇಜ್ಜಿ ಕಮೆಂಟ್ ಮಲ್ಪೊಡ್ಗೆ. ಎಂಕ್ಲೆ ಇಜ್ಜಿ. ಸರೋಜಕ್ಕ ಯಾನ್ ನನ್ನ ಅಜ್ಜ ಅಜ್ಜಿ ಪನ್ಪುನ್ ಓಯ್ ಪನೊಲಿ ಮಲ್ಲೆಜ್ಜಿ ಸರೋಜಕ್ಕ ಎನ್ನ ಕೂಜಾಲ್ ತುಲೆ ಎನ್ನ ಕೂಜಾಲ್ ಪೂರ ಪೊಲ್ದಾತುಂಡು ಎಂಕ್ ಅಜ್ಜೆರ್ ಇಂದ್ ಪನೊಲಿ ಅಜ್ಜೆರ್ ಪನ್ಲೆ ಅವೇ ನನ್ನ. ಎಂಕ್ ಕೊರ್ಚಿ ಮಾರೆ ಎಂಕ್ ಪ್ರಾಯ ಆಪುಜಿ ಎನ್ನ ಬಾಲೆಲ್. ದಾದೆ ತಮ್ಮ ಭಯಂಕರ ಯಾನ್ ಪನೊಂದುಲ್ಲೆರ್ ಸತೀಶಣ್ಣ ತುಲೆ ದಾದೆ ತಮ್ಮ ಭಯಂಕರ ಯಾನ್ ಪನೊಂದುಲ್ಲೆರ್ ಸತೀಶನ್ನೇ ಪನ್ನಿ ಸುಜಾತಕ್ಕ ಭಯಂಕರ ಅಂದ್ ದಾದ ಅಲೆ ಪನೊಂದುಲ್ಲೆರ್ ದಾದ ಕೇನ್ಲೆ. ಹಾ ಎಂ ಕೆ ಅಕ್ಕ ಬತ್ತೀರ ಹಾಯ್ ಹಾಯ್ ಎಂ ಕೆ ಅಕ್ಕ ಲೈಕ್ ಕೊರಿಯರೇ ಎಂ ಕೆ ಅಕ್ಕ ಕೊಡೆ ದೂರ ಹೋಗ್ತಾರಿಯೇ. ಓಲ ತಾಯಿ ಬಿಡುದು ನಾಯಿ. ಅಯ್ಯೋ ದೇವ. ಮುಲ್ಪ ರಡ್ಡು ಉಂಡು ಟವರ ಆಯ್ತು ಒಂಜಿ ಕೊರ್ಪರ. ಸರೋಜಕ್ಕೆ ಲೈಕ್ ಕೊಡ್ತಿದ್ದೀರಾ ಅಂದ. ರಡ್ಡು ಟವರ್ ಉಂಡಿಗೆ ಒಂಜಿ ಕೊರ್ಪೇರಿಗೆ ಸತೀಶನ್ನೇ. ಆ ನಾತ್ಪ ಕೊನಸಂಡ. ರವಣ ಸಾತು ಎಂ ಕೆ ಅಕ್ಕ ಉಲ್ಲಾರೆ ನೀರು ದೂರ ಹೋಗ್ಪಾರ ಮಾರೆ ಬತ್ತದ. ಹ್ಮ್ ಬೇಗ ರಡ್ಡ್ ಟವರ್ ಉಂಡು. ಒಯ್ತೆ ಟವರ್? ನೆಟ್ವರ್ಕ್. ಓ ನೆಟ್ವರ್ಕ್ ದ? ಏರ್ಟೆಲ್ ಉಂಡು, ಬಿಎಸ್ಎನ್ಎಲ್ ಉಂಡು, ಅವು ಒಂದು ಗೊತ್ತಾವಡೆ. G B. G B. G B, Jio. M K girl ಉಲ್ಲಾರೆ? ಅರೆ, ಹಾಯ್ ಪಂಡ್ ಪೋಯಾರ ಮಾರೆ. M K girl. ಏರ್ಲೆಜ್ಜ? ಸುಜಾತ ಕಾಲೇಜರ? ಸರೋಜಾ ಕಾಲೇಜ್? ಸರೋಜಕ್ಕ ದೂರ ಪೋಯೆರ್ ಮಾರ್ರೆ. ಮೂಜನ ಉಲ್ಲೆರ್, ಕಮೆಂಟ್ ಪಾಡುಜೆರ್. ಮಲ್ಲ ಪೋಪಿನಿ. ಮತ್ತೆ ಕನಪೇರು ಇಪ್ಪಡು, ಒಲ್ಪ ಪಾಡ್ಗ ಟವರ್? 100 ಅರ್ಧ. ಸುಜಾತಕ್ಕ ಬೋರ್ಡ್ ಯಾರೇಗ ಬೋರ್ಡ್ ಒಂದಿಜ್ಜಿ, ಯಾರನ ಕೈತಲ್ ಟವರ್ ಉಂಡು. ಇಂಟ್ಲ ನೆಟ್ವರ್ಕ್ ಬಂಗ. ಎಂಕ್ಲೆಗ್ಲ ನೆಟ್ವರ್ಕ್ ಇಜ್ಜಿ ಮಾರ್ರೆ. ನೆಟ್ವರ್ಕ್ ಗಮ್ಮತ್. ಎಂದ ಒಂಜಿ ವಿಡಿಯೋ ಅಪ್ಲೋಡ್ ಮನ್ಪರೆಂಡ ಪತ್ತೊಂಜಿ ಪತ್ತೆರಡು ಗಂಟೆ ಆಪುಂಡು ಮುಲ್ಪ ಸ್ಟಾರ್ಟ್. ಯಾನಿನಿ ಶೃಂಗೇರಿಗೆ ಪೋತೆ ಪನಂದುಲ್ಲೆ ಸರೋಜಕ್ಕ. ಅಂದೆ, ದೇವಸ್ಥಾನಗೆ, ದೇವಸ್ಥಾನ ಪೋಯರ ಸರೋಜಕ್ಕ. ಏರ್ಯಾರು ಇಲ್ಲದ ಇಲ್ಲಾಡು ಪೂರ ಜನ ಪೋಯಾರೆ. ಮಾತೆರ್ಲ ಪೋತಾರ ಇಲ್ಲಾಡ್ದು. ಸರೋಜಕ್ಕಗೆ ಏತ್ ಜೋಕ್ಲು? ಆರ್ನ ರಡ್ಡ್ ಜೋಕ್ಲು ಪಂಡೇರು. ಎಸ್ ಪನಂದುಲ್ಲೆರ್, ಎಸ್. ಸರೋಜಕ್ಕಗೆ ಏತ್ ಜೋಕ್ಲಿ ಅಕ್ಕ? ಈರ್ನ ಜೋಕುಲು ದಾದ ಅನ್ಪುನು? ಶಾಲೆ ಪೋಂದುಲ್ಲೇರಾ, ಅದು ಬೇಲೆಡುಲ್ಲೇರಾ, ಅಲ್ಲ ಜಾಬ್ ಉಲ್ಲೇರಾ? ಬೇಲೆ ಜಾಬ್ ಒಂಜೆತ. ಸರೋಜಕ್ಕ ಒರೋರ ಜೋರ ಆಪೇರು ಮಾರ್ರೆ, ನೆರ್ಪೇರಾರು. ಅಲ್ಟ ಪಾತೆರಲ್ಲ, ಪೋಡಿಗೆ ಆಪುಂಡು. ಅರೆ, ಕೆಪ್ಪು ಮುಪ್ಪ ಆಪುಂಡು. ಪಂಡ ಕೇಂಡೆಜ್ಜ, ಗೊತ್ತಿಜ್ಜಿ ಮಾರ್ರೆ ಅರೆಗ್. ಕೇಂಡಾರೆ, ಇತ್ತದಲ ಬರ್ಪೇರಾರು, ನೆರ್ಪೇರ್ ನಿಕ್. ಇರೆನ ಜೋಕುಲು ದಾದ ಅನ್ಪಿನಿ? ಶಾಲೆ ಪೋಪುನ? ಉಲ್ಲೇರ್, ಅಲವಲ್ ಉಲ್ಲೇರ್, ಅಲವಲ್ ಮಿತ್ತುಡು. ಚೂರು ತಿರ್ತು ಬಲ್ಲೆಗೆ ಸರೋಜಕ್ಕ. ಅಲ್ಪ ನೈಟೇನೆ ಬಲ್ಲೆ, ಬರ್ರ ಆಪುಂಡು ಅಲ್ಪ. ಚೂರು ತಿರ್ತು ಬಲ್ಲೆ. ಅಲ್ಪ ಅಂದಾಜ ಒಂದು ಉಜ್ಜಾನ್ ತಿರ್ತು ರಾ. ಬತ್ತೇರು ಬತ್ತೇರು. ಓ ಅಜ್ಜಿ ಮುರಾಣಿ ಪಂತೆ, ಒಂಜಿ ಮಗಲ್ ಸೆಕೆಂಡ್ ಪಿಯುಸಿ ಪಂತೆ ಅಂದ್ಯ. ಮುರಾಣಿ ಪಂತುನತ ಎಂಕ್ ಒಂಜೆ ಮಗಲ್ ಅಂದು. ಈ ಅಜ್ಜಿಗೆ ಒರ ಪನ್ನೆ ಒರೊಕ್ಕೆ. ಸರೋಜಕ್ಕ, ಒಂದು ಅಜ್ಜಿ ಕರೆಕ್ಟ್ ಇರು ಪನ್ಯ ಮಾತ್ರ ಅಜ್ಜಿ ಎಂದು. ಅವು ಅಂಚಾನೆ, ಪ್ರಾಯ ಪ್ರಾಯದಾಗ್ಲೆ ಅಂಚಾನೆ. ಅಯ್ಯೋ ದೇವ್ರೇ. ಅಜ್ಜಿ ಪ್ರಾಯದಾಗ್ಲೆ ಅಂಚಾನೆ, ಒರ ಬಂಡ ಒರೊಕ್ಕೆ. ನಿಜ, ಮುರಾಣಿ ಯಾರು ಪಂತೇರು. ಓ ಅಜ್ಜಿ ಮುರಾಣಿ ಪಂತೆ, ಒಂಜಿ ಮಗಲ್ ಸೆಕೆಂಡ್ ಪಿಯುಸಿ ಪಂತೆ ಕೆಪ್ರಾಸ್. ಅಯ್ಯೋ. ದಾನೆ ಮಕ್ಕ ನಿಕ್ ಬೋಡಿತ್ತನ? ಮುರಾಣಿ ಬತ್. ಹೆಂಗ್ ಗೊತ್ತಿತ್ತನಾರ್ ಮುರಾಣಿ ಪಂತೇರು, ಎಂಕ್ ನೆನೆ ಮಾರ್ರೆ. ಉಂಟು ಉಂಟು, ನೆಜ್ಜುಗುಲು ನೆಜ್ಜು ಪೋಪು ನಾನು. ಟವರ್ ಕೊನಾರ ಪೋತೇರು ಮಾರ್ರೆ, ಬರ್ವೇರು ಅತ್ತಿತ್ತೆ. ಸರೋಜಕ್ಕ ದಾದ ಸ್ಪೆಷಲ್ ಇನಿ ಪಂಡೆ ರಜ್ಜಾದ ಅರಿತೆ ಕೇಂಡ ಕೂಡ ನೆನಪೇರು. ಕೆಪ್ರಾಸ್ ಪನ್ಪೇರು ಅಂದೆ. ಸರೋಜಕ್ಕ ದಾದ ಸ್ಪೆಷಲ್ ಪಂಡೆ ರಜ್ಜಾತ. ನೀನ ಮರ ಹೆಂಗ್ ಗೊತ್ತು ಮಾತಾಡ ಕಜ್ಬುಕ್ ಏನಂತ ಬಂದ ಬಂದ ಮರತು ಹೋಗ್ಬಿ ಮರ ರೆಡಿ ಅಣ್ಣಂಗ. ಸರೋಜಕ್ಕ ದಾದ ಸ್ಪೆಷಲ್ ವನಸಾಂಡೆ? ಪಂತುಜೆರ್ ಯಾರ ಕಜ್ಪಿನ ಪಂತುಜೆರ್. ಮಕ್ಳು ಪೂರ ವೆಜ್ ಪಂಡೇರು, ಜೊತೆಕ ಬಿರಿಯಾನಿ ಪಂಡೇರು, ಸತೀಶಣ್ಣ ಗೂಂಜಿದ ಬಜ್ಜಿ ಪಂಡೇರು, ಬೊಕ್ಕೊಂಜಿ ಏರಾಗಿ ನೆಕ್ ಚಪಾತಿಲ ಕೂರ್ಮ ರೆಡಿ ಆವೊಂದುಂಡು ಅಂಟೇರತ ಸಂಗಮ್ ಮಿಷನ್. ಅವೇ ಪನ್ನಿ, ಎರೆಗ್ ನೆಟ್ವರ್ಕ್ ಇಜ್ಜಿ, ಕಮೆಂಟ್ ಮಲ್ಪಲೆ ಅಂದ್ ಅಂದ್ ಅಂದ್. ಓಹೋ ರಾಜು. ರಾಜೀವಿ ಸುವರ್ಣ, ರಾಜೀವಿ ಅಕ್ಕ ಬರ್ತೀರ? ಹಾಯ್ ಹಾಯ್ ರಾಜೀವಿ ಅಕ್ಕ. ಆರು first time live ಬತ್ತನ, ಮಸ್ತ್ thanks ಅವೇ. ಒಂಜಿ ಲೈಕ್ ಕೊರ್ಜರ್. ರಾಜೀವಿ ಅಕ್ಕ, ಒಂಜಿ ಲೈಕ್ ಕೊರ್ಲೇವೆ. ಡಬಲ್ ಟ್ಯಾಪ್ ಮಲ್ಪಲಕ್ಕ, ಫಸ್ಟ್ ಟೈಮ್ ಬರ್ತೀನಿ. ರಾಜೀವಿ ಅಕ್ಕ, ಲೈಕ್ ಕೊರ್ಲೇವೆ. ಫಸ್ಟ್ ಟೈಮ್ ಬರ್ತೀನಿ ಯಾರು. ಆ ಸರೋಜಕ್ಕಗ್ ಬಿರಿಯಾನಿಗೆ ಪೋಯಾ? ಆ ಸತ್ಯ ಬಂಡಾರ ಸುಳ್ಳು ಬಂತೆ. ಯಾರು ಸತ್ಯ ಅನ್ಪಿರಿಯ? ಸರೋಜಕ್ಕ ಸುಳ್ಳು ಅನ್ಪಿ. ಸತೀಶಣ್ಣ ಉಲ್ಲಾರೆ, ಸುಜಾತಕ್ಕ ಪೂರ ಉಲ್ಲಾರೆ, ಮಾತೆರ್ಲ ಪೋಯಿ. ಸತೀಶಣ್ಣ ಕಾರ್ ಬತ್ತಾಲೇವೆ. ರಾಜೀವಿ ಅಕ್ಕಲ ಬಲೆ ಬಿರಿಯಾನಿ ಉಂಡುಗೆ. ರಾಜೀವಿ ಅಕ್ಕ, ಒಂಜಿ ಡಬಲ್. ಎಂಚ ಉಲ್ಲಾರು? ಒನಸಾಂಡ ಏನಂದುಲ್ಲೆ ರಾಜೀವಿ ಅಕ್ಕ? ಒನಸ್ ಆತುಜಿ ರಾಜೀವಿ ಅಕ್ಕ. ಒಂಜಿ ನಾಲೈನ್ ಏಳೆಡ್ಮ ದೋಸೆ ತಿಂಡೆ, ನೀರ್ ದೋಸೆ. ಮೀನ್ ಇತ್ತುಂಡು. ಅಂಚ ಒಂಜಿ ಐನಾಜ ಏತ ಏಳೆರಡು ಮನೆ ಏತ ಇತ್ತುಂಡು, ಲೆಕ್ಕ ಅಲ್ಪ ರಾಯ್ಜಿ. ಅಂಚ ತಿಂದು ಬಿಡಿಯೆ. ಆವು ಬಿನ್ನೇರು ಉಲ್ಲೇರು ಪನಂದುಲ್ಲೆ ಸರೋಜಕ್ಕನ ಇಲ್ಲಾಡು. ಓಕೆ. ಸರೋಜಕ್ಕ, ಈರ್ ದೇವಸ್ಥಾನ ಪೋದಿನಿ, ಬಿರಿಯಾನಿ ಮಲ್ತೀನಿ. ಚೆಕ್ ಅರೆ. ಓ, ಇರೆ ಕೆಪ್ರಸಣ್ಣ, ಇರಿ ದೇವಸ್ಥಾನ ಹೋಗ್ತೀನತೆ. ಸರೋಜಕ್ಕ ದೇವಸ್ಥಾನ ಬೋದು ಆನಿ ವೆಜ್ಜಿ. ರಾಜೀವ್ ಅಕ್ಕ, ಒಂಜಿ ಡಬಲ್ ಟ್ಯಾಪ್ ಮಲ್ಪ್ಲೆ, ಲೈಕ್. ಅಲ್ಲ ತುಲಾ, ಈ ಸುಳ್ಳು ಪನ್ಪನ, ಸತ್ಯ ಸುಳ್ಳು ಹತ್ತು ಮಾರ್ರೆ ಬಂಡೇರು ತುಲಾ. ಬೊಕ ದೇವಸ್ಥಾನ ಬುದ್ದಾರ ಬಿರಿಯಾನಿ ಮಲ್ಪುನ. ದೇವಸ್ಥಾನ ಬೇಗ ಪೋದು ಬೈದೇರು. ಸುಜಾತ ಅಕ್ಕ, ಮುಲ್ಪ ಇಜ್ಜಿ ನೆಟ್ವರ್ಕ್. ಅಲ್ಪ ಉಂಡತೆ, ಇರ್ನ ಅಲ್ಪ ಟವರ್ ಉಂಡತೆ ಸುಜಾತ ಅಕ್ಕನ ಅಲ್ಪ. ರಾಜೀವಿ ಅಕ್ಕ ಉಲ್ಲರಿ? ಉಲ್ಲೇರು, ಉಲ್ಲೇರು, ಆರು ಉಲ್ಲೇರು. Like, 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 like. ಸತೀಶಣ್ಣ, ಯಾವ ಎಡ್ಮ ದೋಸೆ ನನ್ನ ದಾದ ಒಣ ಸೀರೆಗನ್ ನನ್ನ ಬೊಕ್ಕ ಒಣ ಸಾವಡಿತ್ತೆ. ನನ್ನ ಲೈವ್ ಕರಿದು ಇತ್ತೆ ಒಣ ಸಾವಡಿ ಎಂಕಿಜಿ ನಾವು ಸರಿಯಾ ಪುಜ್ಜಿ. ಅವು ಪಾರ್ಸೆಲ್ ಕಾಣತ್ತೀನಿ. ಆ ಬಿರಿಯಾನಿ ಪಾರ್ಸೆಲ್ ಕಾಣತ್ತೀನಿ. ಓಕೆ ಓಕೆ. ರಾಜೀವಿ ಅಕ್ಕ ಪನಂದುಲ್ಲೇರು, ಯಾನ್ ಯೂಟ್ಯೂಬ್ ತೂವೊಂದೇ ಇಪ್ಪುವೆ ಪನಂದುಲ್ಲೇರು. ಅಂದೇ ರಾಜೀವಿ ಅಕ್ಕ, ಇರ್ನ ಇರು ಒಲ್ತಾರೆ? ಕಾರ್ಲದಾರೆ ರಾಜೀವಿ ಅಕ್ಕ. ಇರ್ ಫಸ್ಟ್ ಟೈಮ್ ಅತ್ತೆ ಲೈವ್ಗೆ ಬರ್ತೀನಿ ಅಲ್ಲ. ಹೇಮಕ್ಕ ಬತ್ತೀರು ಕೂ ಪನಂದುಲ್ಲೇರು. ಮಾತಾಡ್ಲೆ ಕೂಬಡ್ಲಿ. ಹೇಮಕ್ಕ ಒನಸ್ ಮಲ್ತ್ ಬತ್ತೇರು ಅತೆ ಹೇಮಕ್ಕ. ರಾಜೀವಿ ಅಕ್ಕ, ಒಂಜಿ ಲೈಕ್ ಕೊರ್ಜರ. ಆರು ಕೊರ್ತೇರಿಯಾ, ಕೊರ್ತೇರು ಆರು. ಆರ್ ಪಂಡಿಜರ್ ದಾದ ಅಂದ್. ರಾಜೀವ್ ಅಕ್ಕನ ಊರೋಲಿ ಕಾರ್ಲಾಡ? ಕಾರ್ಲದಾರ. ಹೇಮಕ್ಕ, ಒಂಜಿ ಲೈಕ್ ಕೊರ್ಲೇವೆ. ಏತ್ ನನ್ನ ಕೊರಿಯನ್ ಡಬಲ್. ಎಂಕ್ ಬೋಡು ಬಿರಿಯಾನಿ ಇಷ್ಟ ಮಸ್ತ್, ಎಂಕ್ ಇಷ್ಟಗೆ. ಸರೋಜಕ್ಕ, ಪಾರ್ಸೆಲ್ ಉಂಡೆ ಜಾಸ್ತಿ ಕನದರ. ಬಿರಿಯಾನಿ ಪಾರ್ಸೆಲ್ ಜಾಸ್ತಿ ಉಂಡೆ. ಎಂಕುಲು ಬರ್ಪೆತ್ತೆ. ಹೇಮಕ್ಕ ಬರ್ಪರ? ಸರೋಜಕ್ಕ ನಡೆ ಪೋಯ. ಸುಜಾತಕ್ಕ ಬರ್ಪರೆ? ಸರೋಜಕ್ಕ ನಡೆ ಪೋಯಿ. ಬೊಕ್ಕ ಏರುಲ್ಲೇರು? ಹೇಮಕ್ಕ ಪೋಯಿ ಸರೋಜಕ್ಕ ನಡೆ. ಸುಜಾತಕ್ಕ ಪೋಯಿ. ಎಕಡೆ ಕೊರ್ತೆ ಅತ್ತೆ ಲೈಕ್? ಕುಡೊಂಜಿ ಕೊರ್ಲೆ. ಎಕಡ್ದ ಎಕಡ್ ಗಂಡತ್ತೆ ಇರು. ಎಕಡ್ ಮಧ್ಯಾಹ್ನ ಉಣಸ್ ಮಲ್ದಾರ, ಇತ್ತೆ ಉಣಸ್ ಮಲ್ಪುಜಾರ. ಹೇಮಕ್ಕ, ಕುಡೊಂಜಿ ಕೊರ್ಲೆ. ನನ್ನ ಕೊರಿಯನ ಪೋಪುಂಡವ್ ಲೆಸ್. ಅವು ಕಾಂಡೆ ಪೋದು ಬೈದ ದೇವಸ್ಥಾನಗು. ತಿನ್ನೊಡ್ಚಿ ಪನ್ಪುಜೇರು, ಪೋನಾಗ ತಿನ್ರೆ ಬಲ್ಲಿ. ಆ ಅಂದ್ ಬೊಕ್ಕ ತಿನ್ನೋಲಿ. ದೇವಸ್ಥಾನ ಪೋನ ತಿನ್ನರ ಬಲ್ಲಿ ಅತೆ, ಬೊಕ್ಕ ತಿನ್ನೋಲಿ ಅಂದ ಅಂದ್. ಕೊಣ ತಿನ್ನರ ಬಲ್ಲಿ. ತಿನ್ನೋಲಿ, ತಿನ್ನೋಲಿ. ತಿನ್ನರ ಬಲ್ಲಿ ಸಂಪ್ರದಾಯ ಬಕ್ಕರಂಡ. ಬಾಂಬೆಡ್ ಇಪ್ಪುನ ಲೈವ್ಗು ಇನಿ ಸುರು ತೂಪಿನಿ. ಆ ಇರು ಸುರು ಬತ್ತೀನಿ ಲೈವ್ ಅಂದ. ಇರು ಸುರು ಬತ್ತೀನಿ. ಬಾಂಬೆಡ್ ಇಪ್ಪುನ ಇರು. ಓಕೆ, ವೇಪಲ್ಲ ಬಲೆ ಅವಿ. ರಾಜೀವ್ ಅಕ್ಕ, ಎಂಗಲ ಚಾ ಎಂದು ಚಾನೆಲ್ ಕೊಂಚ ಕನೆಕ್ಟ್ ಆತುಜಾರ್ಡ. ಚಾನೆಲ್ ಕೊಂಚ ಕನೆಕ್ಟ್ ಅಲ್ಲ ಅವಿ ರಾಜೀವಿ ಅಕ್ಕ. ಕನೆಕ್ಟ್ ಅದು ಇಪ್ಪೊಡಾರು ವಿಡಿಯೋ ತೂಪೆ ಪನ್ವೆಟ್ ಕನೆಕ್ಟ್. ಹೇಮಕ್ಕ, ಒಯ್ತ ಬಿರಿಯಾನಿ ಏನಂದುಲ್ಲೇರು. ರಾಜೀವಿ ಅಕ್ಕ ಹಾಯ್ ಪನ. ಹಾಯ್ ಸತೀಶ್ ಅಣ್ಣ. ಕೋರಿದ ಬಿರಿಯಾನಿ ಅಕ್ಕ ಪನಂದುಲ್ಲೇರು. ಕೋರಿದ ಬಿರಿಯಾನಿ ಅಂದ ಅಂದ್, ಕೋರಿದ ಬಿರಿಯಾನಿ. ಸುರೇಶ್ ಬಂಗೇರ, ಈರ್ನ ಒಂತೆ ರಾಗ ಕಮ್ಮಿ ಮಲ್ಪುಲೆ ಮಾರೆ. ಓಕೆ ಓಕೆ, ಕಮ್ಮಿ ಮಲ್ಪುಗವೆ. ಇರೆಗ್ ಒಂಚೂರು ಜಾಸ್ತಿ ಅಣ್ಣ ಅತೆ ಸುರೇಶ್ ಅಣ್ಣ. ಓಕೆ ಓಕೆ. ಹೇಮಕ್ಕ, ಜೀವದ ಕೋರಿ ಅಣ್ಣ ಪನೊಂದುಲ್ಲೇರು. ಹಾ, ಕೆರಡ್ ದುಂಬು ಜೂವ ಇತ್ತುಂಡಿಗೆ. ಕೆರಟ ಕೆರಟ ದುಂಬು ಜೂವ ಇತ್ತುಂಡಿಗೆ. ಸತೀಶ್ ಅಣ್ಣ ಹಾಯ್ ರಾಜೀವ್ ಅಕ್ಕ ಪನೊಂದುಲ್ಲೇರು. ಸತೀಶ್ ಅಣ್ಣೆ, ರಾಜೀವ್ ಅಕ್ಕ, ಇರೆಗ್ ಸತೀಶ್ ಅಣ್ಣೆ ಹಾಯ್ ಪನೊಂದುಲ್ಲೇರು. ಏರ್ಲ ಒಂಜಾರೆಗ್ ಹಾಯ್ ಪನ್ಲೆ. ರಾಘವನ ರೈನ ಸಂಗೀತ. ಸುರೇಶ್ ಅಣ್ಣ, ರಾಗ ಜಾಸ್ತಿ ಅಂಡೆ ಅಂತ, ಕಮ್ಮಿ ಅಲ್ಪುಗವೇ. ಸಂಗೀತ ಉಂಡುಲ್ಲ. ರಾಜೀವ್ ಅಕ್ಕ ಉಲ್ಲಾರ? ಇರೆಗ್ ಸತೀಶ್ ಅಣ್ಣೆ ಹಾಯ್ ಪನೊಂದುಲ್ಲೇರು. ಹಾಯ್ ಸತೀಶ್ ಅಣ್ಣ ಪಂಡೇರು ರಾಜೀವ್ ಅಕ್ಕ. ತುಲೆ ಸತೀಶ್ ಅಣ್ಣ, ಇರೆಗ್ಲ ರಾಜೀವ್ ಅಕ್ಕ ಹಾಯ್ ಪಂಡೇರು. ಲೈಕ್ ಕೊರ್ಲಪ್ಪ ಪಸಪತ್ನಗ್ಲು, ಜಾಯಿನ್ అయినಗ್ಲು. ಸುರೇಶ್ ಬಂಗೇರ ಫಸ್ಟ್ ಟೈಮ್ ಲೈವ್ ಬತ್ತನಂದತೆ. ಒಂಜಿ ಲೈಕ್ ಕೊರ್ಲೆ ಅವೇ. ಅಕ್ಲು ಹಾ ರಡ್ಡ್ ಪಂಡ್ದು ಒಡೆ ಉಪೇರ್ ನಿಜ್ವಕ್ಕ. ಸತೀಶ್ ಅಣ್ಣೆ ಪನೊಂದುಲ್ಲೇರು, ಜೀವದ ಕೋರಿ ದಾಯೆಗ್ ಭೂತೋಗ ಕೇನೊಂದುಲ್ಲೇರು. ಹೇಮಕ್ಕ ತುಲೆ ಈರತಕೇನೆ ಜೀವದ ಕೋರಿ ಅಣ್ಣ ಅಂದ್. ಜೀವದ ಕೋರಿ ದಾಯೆಗಿಯೇ ಭೂತೋಗ ಅಂದ್ ಕೇನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ದಾದ ಹೇಮಕ್ಕ? ಹೇಮಕ್ಕ ಒನಸ್ ಮಲ್ತ್ ಬತ್ತೇರು ಕುಡಾರೆ ಇತ್ತೆ ಬಿರಿಯಾನಿ ಬೋಡ್ಗೆತ್ತ. ಸುಜಾತ ಅಕ್ಕ ತೆಲ್ತೊಂದುಲ್ಲೆರ್. ಸುಮತಿ ಅಕ್ಕ ಬತ್ತೇರು ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಸುಮತಿ ಅಕ್ಕ, ಎಂಚೊಲ್ಲರು? ಅನಸಾಂಡೆ. ಲೈಕ್ ಕೊರ್ಜರ್ನ ಸುಮತಿ ಅಕ್ಕ, ಒಂಜಿ ಲೈಕ್ ಕೊರ್ಲೆ. ಸುಮತಿ ಅಕ್ಕಲ ಫಸ್ಟ್ ಟೈಮ್ ಲೈವ್ಗ್ ಬತ್ತಿನಂದತೆ. ಇಜ್ಜ ಮುರ ತೂಯಿನ ಕಣ್ಣು ಮುರ. ಅರ್ ಕಮೆಂಟ್ ಪಾಡ್ದಿತ್ತೇರು. ಹಾ. ಆರೆ ಕಮೆಂಟ್ ವಿಡಿಯೋಗ್ ಪಾಡ್ದಿತ್ತೆರ್, ಅರ್ ಲೈವ್ಗ್ ಬತ್ತಿನ first. ಹ್ಮ್ okay okay. ಬೊಕ ಒಂಜಿಯರ ಸುರೇಶ್ ಸುರೇಶ್. ಸುಮತಿ ಅಕ್ಕ ವನಸಾಂಡೆ. ಸುರೇಶ್ ಅನ್ನೆ ಪೋಯರ ಉಲ್ಲಾರ? ಅರೆ ರಾಗದ ಪನರಂದಿ ಮಿಸ್ಸಿ ಬಣ್ಣ ನಂದು. ಎಂಕ್ ಬೊರ್ಚಿ ಅನ್ನ, ಬಂಜಿ ಫುಲ್ ಆಂಡ್. ಈರ್ ಒನಸ್ ಮಲ್ಪಂದೆ ಲೈವ್ಗ್ ಬರೋಡಿಯೇ, ಬಿರಿಯಾನಿ ಪೂರ ತಿಕ್ಕುಂಡು. ಈರ್ನ ಇಲ್ಲದ ಒರಿಂಡ ಅವು ಎಲ್ಲೆ ಕಾಪುಂಡತಿ. ಎಂಕುಲು ಪೂರ ಅಂಚನೆ, ಏರ್ನ ಇಲ್ಲಾಡ್ ಪೂರ ಗಮ್ಮತ್ ನಡೆಪೋದು ಒನಸ್ ಮಲ್ತ್ ಬರ್ಪುನು ಲೈವ್ ಡೇ. ಈರ್ಲ ಅಂಚನೆ ಅಲ್ಪಡಿ. ಸುಮತಿ ಅಕ್ಕ ಒಂಜಿ ಲೈಕ್ ಕೊರ್ಜರ್, ಒಂಜಿ ಲೈಕ್ ಕೊರ್ಲವೇ. ಅಕ್ಕನಕ್ಲೆ ಅಣ್ಣನಕ್ಲೆ ಒಂಜಿ ಲೈಕ್ ಕೊರ್ಲಿ. ಇರೆಗ್ ಬೊಡ್ಚಿ, ಹಸ್ಬೆಂಡ್ಗ್ ಬೋಡು ಅತ್ತೆ. ಅಂದಿ ಅಂದ್, ಹಸ್ಬೆಂಡ್ಗ್ ಬೋಡು, ಆರ್ ಬೊಡ್ಚಿ ವಂಡೇರು. ಸುಜಾತಕ್ಕ ಬಿದಾಡಿಯಾರ? ಬಾಯ್ ಬಾಯ್ ಸುಜಾತಕ್ಕ, ಇರೆಗ್ಲ ಬಾಯ್, ಗುಡ್ ನೈಟ್. ಈತ್ ಹೊರ್ತು ಲೈವ್ ಬತ್ತಿನ ಮಸ್ತ್ thanks ಇರೆಗ್. Bye bye, good night, take care, sweet dreams. ಸರೋಜಕ್ಕ ಕುರೆ ಬನೊಂದುಲ್ಲೆರ್. ಏರಿಯೇ ಕುರೆ? ಸರೋಜಕ್ಕ ಕುರೆ ಏರು? ಸರೋಜಕ್ಕ ಕುರೆಗೆ ಏರು ಕುರೆ? ಲೈಕ್ ಕೊರ್ಲಂಡ ಸುಮತಕ್ಕ, ಲೈಕ್ ಕೊರಿಯರಿ. ಇತ್ತೆ ಒಲ್ಪ ಉಂಡು ಬಿರಿಯಾನಿ ಸರಿ ಪನ್ಲೆ ಅನ್ನ. ಸರೋಜಕ್ಕನ ಇಲ್ಲಾಡು ಉಂಡಿಯೇ ಸತೀಶ್ ಅಣ್ಣ. ಸರೋಜಕ್ಕನ ಇಲ್ಲಾಡು ಬಿರಿಯಾನಿ ಉಂಡು. ಬಿಯರ್ ಉಂಡ? ಖಾಲಿ ಬಿರಿಯಾನಿ ಬೊಡ್ಚಿಗೆ ಪನೊಂದುಲ್ಲೆರ್ ರೇಮಕ್ಕ. ಬಿರಿಯಾನಿ ಉಂಡೆ, ಬಿರಿಯಾನಿ ಉಂಡು, ಬಿಯರ್ ಉಂಡೆ ಕೇನೊಂದುಲ್ಲೆರ್ ಸರೋಜಕ್ಕ. ಅವು ಈರು ಪಂಡಿನ ಪನೊಂದುಲ್ಲೆರ್ ಸರೋಜಕ್ಕ. ಅಂದ್ ಯಾನ್ ಪನ್ನಿ ಅಂದ್, ಸರೋಜಕ್ಕನ ಇಲ್ಲಾಡು ಬಿರಿಯಾನಿ ಉಂಡು ಪನ್ನಿ. ಕುರೆ ಸರೋಜಕ್ಕ ಬೊಕ ಏರು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಸರೋಜಕ್ಕ ಕುರೆಗೆ ಬೊಕ ಏರು ಆರೆ ಆತ? ಸರೋಜಕ್ಕ ಅತೆ ಕುರೆ. ಬಿರಿಯಾನಿ ಇಜ್ಜಿ ಪನೊಂದುಲ್ಲೆರ್ ಅತ್ತ. ಸುಮತ ಕಾಯಿ ಪಂಡ ದೂರ ಬೇರೆ. ಸುಮತಿ ಅಕ್ಕ ಉಲ್ಲಾರೆ, ಐನ್ ಜನ ಉಲ್ಲೆರ್. ಅಕ್ಲು ಕೆಬಿ ಕೊರ್ಪುರಿ. ರಾಗ ಬಾತಿರ್ ಬೇರ, ರಾಗ ಬಾತಿರ್ ಜರ ಅಂದ್ ಕ್ವಶನ್ಗೆ ಆನ್ಸರ್ ಅನ್ಪಡತ್ತ. ಸರೋಜಕ್ಕ ಬಿರಿಯಾನಿ ಉಂಡೆ ಎಂಚಿನಂದ್ ಪನ್ಲೆ ಕರೆಕ್ಟ್. ಇತ್ತುಂಡ ಉಂಡು ಪನ್ಲೆ, ಇಜ್ಜಿಂಡ ಇಜ್ಜಿ ಪನ್ಲೆ. ಮೇರ್ ಹೇಮಕ್ಕ ಕೇನೊಂದುಲ್ಲೆರ್ ಬಿಯರ್ ಉಂಡಾ, ಖಾಲಿ ಬಿರಿಯಾನಿ ಬೊರ್ಚಿಗೆ. ಬಿಯರ್ ಇತ್ತುಂಡ ಹೇಮಕ್ಕಲ ಬರ್ಪೆರ್ಗೆ. ಸತ್ಯನಿಗೆ ಪಲ್ಲಿಲ್ಲ ಉಂಡು ಒಂಜಿ ತಂಡರ ಬರ್ತಿರತ್ತ. ರಾಗ ವಿಡಿಯೋ. ಎಂಕ ಅತ್ತ ಅನ್ನ ಹಸ್ಬೆಂಡ್ ಬನ್ನಿ ಅವನೊಂದುಲ್ಲೆರ್ ಹೇಮಕ್ಕ. ಅಂದೆ ಎಂಕ್ ಗೊತ್ತಾಂಡು ಆರೆ ಪಂಡುದು ಇಪ್ಪೊಡುಂದು. ಹಸ್ಬೆಂಡ್ ಕೇನ್ಯ ಅತೆ, ಎಂಕ್ ಗೊತ್ತಾಂಡು ಆರೆ ಇಪ್ಪೊಡುಂದು. ನಂಜಿಡಿಪ್ಪುನತೆ ನಂಜಿ ನಂಜಿ ನಂಜಿ. ಆರು ದಾದ ಅಲ್ಪೇರು? ಈರ್ನ ಹಸ್ಬೆಂಡ್ ಒಲ್ಲೆರ್ ಇತ್ತೆ? ಉಲ್ಲೆರ್ ಅಲ್ಪ? ಅರೆನ್ ಕೇಂಡೆ ಮಲ್ಲೆ ಹೇಮಕ್ಕ, ಹಸ್ಬೆಂಡ್ ಕೇಂಡೆ ಮಲ್ಲೆ. ಉಲ್ಲೆರ್ ಮೂಲೆ ಪನೊಂದು ಉಲ್ಲೆರ್ ಅಂದೆ. ಅಲ್ಪನೆ ಉಲ್ಲೆರಾ? ಬಾಲೆ ಒಲ್ಲೆರ್? ಬಾಲೆ ಜತ್ತಾರೆ ಮಕ್ಕನ ಸರೋಜಕ್ಕ ದೂರ ಪೋಯೆರ್. ಬಾಲೆ ಜೈದಿಜೆರ್ಗೆ ಇಂದ ಗೊಬ್ಬೊಂದುಲ್ಲೆರ ಬಾಲೆ. ಹಸ್ಬೆಂಡ್ ಸೋಡಾ ಸರ್ಬತ್ ಪರ್ಪೆರಕೇನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ತುಲೆ. ಹೇಮಕ್ಕ ಹಸ್ಬೆಂಡ್ ಸೋಡಾ ಸರ್ಬತ್ ಪರ್ಪೆರಕೇನೊಂದುಲ್ಲೆರ್. ಸೋಡಾ ಸರ್ಬತ್ ದಾರ್ ಇನಿ ಬೈದಿಜೆರ್ ಮಾರ್ರೆ, ದೂರ ಪೋತೆರಂದ್ ಗೊತ್ತುಜ್ಜಿ. ಇನಿ ಸೋಡಾ ಸರ್ಬತೆ ಇಜ್ಜಿ. ಮಾಂತೇತಿಗೆ ಮಾಂತೇತಿಗೆ ಅಂದಲ್ಲಿ. ಹೇಗೆ? ಹೇಮಕ್ಕ ಉಲ್ಲಾರೆ ಸತೀಶನೇ ಕೇಂಡೇರು ಹಸ್ಬೆಂಡ್ ಸೋಡಾ ಸರ್ಬತ್ ಪರ್ಪೆರ. ಸೋಡಾ ಸರ್ಬತ್ ಹೆಲ್ತ್ಗೆ ಎಡ್ಡೆ ಅತ್ತಿಗೆ ಅಣ್ಣ ಅವನಂದುಲ್ಲೆರ್ ಹೇಮಕ್ಕ. ತುಲೆ ಸತೀಶಣ್ಣ ಸೋಡಾ ಸರ್ಬತ್ ಹೆಲ್ತ್ಗೆ ಎಡ್ಡೆ ಅತ್ತಿಗೆ ಅತೆ. ನಾಗೇಶ್ ಅಣ್ಣಗ್ ಜ್ವರ ಅಂದ್ ಪಾಪ, ಜ್ವರ ಕಮ್ಮಿ ಆತನಿಗೆ. ಕಮ್ಮಿ ಆಯ್ತು ನಿಂಗೆ ಕೋಡೆ. ಸತೀಶಣ್ಣ ಜ್ವರ ಕಡಿಮೆ ಆತನರೆಗ್. ನಿಂಗೆ ಕೋಡೆ ಬೈದ್. ಅರೆಲ್ಲ ಬ್ಯುಸಿ ಉಲ್ಲೇರ ಅಂದ್. ಅತ್ತ ಸೋಡಾ ಸರ್ಬತ್ದ ಬೇತೆ ಆರ್ಡರ್ ಇತ್ತಂಡ ಅಂಚ ಬ್ಯುಸಿ ಇಪ್ಪಡಾರು. ಬೇತೆದಲ್ಲ ಫಂಕ್ಷನ್ದ ಆರ್ಡರ್ ಉಂಡ ಅಂದರೆಗ್. ಅರೆಗ್ ಬಿಯರ್ ಮಾತೆಡ್ರೆ ಪನೊಂದುಲ್ಲೆರ್ ಹೇಮಕ್ಕ ಅಂದೆ. ಬಿಯರ್ ಪರ್ಪೆರ್ ಅತ್ತೆ ಯಾರು ಅಂಚ. ಏರ್ ಪನ್ನಿ ಹಸ್ಬೆಂಡ್ ಅಯ್ಯೆ ಅಂದಿ ಹಸ್ಬೆಂಡ್ ಬನ್ನಿ ಹೇಮಕ್ಕನ ಹಸ್ಬೆಂಡ್ ಬನ್ನಿ ಬಿಯರ್ ಅಂದ್. ಹೇಮಕ್ಕ ಹಾ ಪನೊಂದುಲ್ಲೆರ್ ಅಂದ ಡೈಲಿ ಬರ್ಪೆರ ಹೇಮಕ್ಕ ಡೈಲಿ ಬಿಯರ್ ಬರ್ಪೆರ? ಬಿಯರ್ ಬರ್ರ ಬಲ್ಲಿಗೆ ಮಾರ್ರೆ. ಸತೀಶನ್ನೇ ಬರ್ಪುಜೆರ್ ಬಿಯರ್. ಸೋಡಾ ಸರ್ಬತ್ ಯಾನ್ಲ ಹಸ್ಬೆಂಡ್ಲ ಒಟ್ಟಿಗೆ ಪರೊಂದಿತ್ತ ಪನೊಂದುಲ್ಲೆರ್ ಸತೀಶನ್ನೇ. ಅಂದ ಮಾರ್ರೆ ನಿಕ್ಲ್ ಒಟ್ಟು ಪರೊಂದಿತ್ತಾರ? ಓ ನಿಕ್ಲ್ ಆವೊಲಿ ಮಾರ್ರೆ. ಇಜ್ಜಪ್ಪ ವಾರಗು ಒಂಜಿ, ವಾರಗು ಒಂಜಿ ಬಿಯರ್. ಅಂಚ ಅತೆ ಡೈಲಿ ಪರ್ರ ಬಲ್ಲಿ ಮಾರ್ರೆ. ವಾರಗು ಒಂಜಿ ಬಿಯರ್, ವಾರಗ್ ರಡ್ಡ್ ಪರೊಲಿ, ವಾರಗು ಮೂಜಿ ಪರೊಲಿ, ತತ್ತುಂಡ ವಾರಗ್ ನಾಲ್ ಪರೊಲಿ. ಅತೆ ಹೇಮಕ್ಕ ಡೈಲಿ ಪರ್ರ ಬಲ್ಲಿ. ಅಂದೆ ಅವ್ ಹಸ್ಬೆಂಡ್ಲ ಸತೀಶನಲ ಒಟ್ಟಿಗೆ ಪರೊಂದಿತ್ತೆರ್ಗೆ ಮಾರ್ರೆ. ಬಿಯರ್ ಪರ್ರೆಗ್ ಬಲ್ಲಿ ಬಂಜಿ ಬರ್ಪುಂಡು ಪನೊಂದುಲ್ಲೆರ್ ಸತೀಶನ್ನೇ. ಅಂದ ಸತೀಶಣ್ಣ. ಹೇಮಕ್ಕ ಯಾನ್ ಜೋರುಲ್ಲೆ ಇರ್ ಜೋರುಲ್ಲರ ಯಾನ್ ಇರ್ ಪಾಪ ಅಂದ್ ಮಾರ್ರೆ ಪಾತೆರೊಂದಿತ್ತು ನೀರ್ಡ. ಇರ್ ಜೋರುಲ್ಲರ ಮಾರ್ರೆ. ನನ ಪಾತೆರ್ನ ಕಮ್ಮಿ ಅಲ್ಪ ಹೇಮಕ್ಕ. ಇರ್ ಜೋರುಲ್ಲರತ್ತ ಅಂತೆ ಕಡಿಮೆ ಪಾತೆರ್ ಬೇನ್ ಪೋಡ್ಗೆ ಆಪುಂಡು ಎಂಕ್. ಯಾನ್ ಇರ್ ಪಾಪ ಅಂದ್ ಪಾತೆರೊಂದಿತ್ತುನು. ಬಂಜಿ ಬೈದುಂಡು ಪನೊಂದುಲ್ಲೆರ್. ಓ ಸತೀಶಣ್ಣ ಬಂಜಿ ಬೈದುಂಡು ಪನೊಂದುಲ್ಲೆರ್ ಬಿಯರ್ ಪರ್ದು. ಇರೆಗ್ ಅತ್ತ ಅಣ್ಣ ಪನೊಂದುಲ್ಲೆರ್ ಹೇಮಕ್ಕ. ಬೊಕೇರೆ ಹಸ್ಬೆಂಡ್ಗ? ಅಂಚನ ಇರ್ ಜೋರುಲ್ಲರತ್ತ ಅಂಚ ಪಾತೆರ ಪೋಡಿಗೆ ಆಪುಂಡು ಮಾರ್ರೆ. ಅಂಚ ಪೂರ ಸಂಗತಿಲು. ಸತೀಶಣ್ಣ ರಡ್ಡ್ ನೆರ್ಲೆ ಅವೇ ಹೇಮಕ್ಕ. ಹಸ್ಬೆಂಡ್ಗ್ ಬಿಯರ್ ಪರ್ಂಡ ಅತೆ ಅಂದ ಅಂದ್. ವಾರಗೊಂಜಿ ಪರೋಲಿಯೇ ತೊಂದ್ರೆ ಇಜ್ಜಿ ಹೇಮಕ್ಕ. ವಾರಗೊರ ಪರೋಲಿ ತೊಂದ್ರೆ ಇಜ್ಜಿ. ಜಾಸ್ತಿ ಪೂರ ಪರ್ರ ಬಲ್ಲಿ. ಬಿಯರ್ ವಾರಗೊಂಜಿ ಪರೋಲಿ. ಜಾಸ್ತಿ ಅವೇ ಅಂದ್ ಇಪ್ಪರ ಬಲ್ಲಿ. ಪರ್ರಲಾಯ್ಕ ಆಪುಂಡು. ಬೊಕ್ಕ ಹ್ಯಾಬಿಟ್ ಆಂಡ ಕಷ್ಟ ಆತ ಮಾರ್ರೆ. ದಿನಾಲ ನಾಲ್ ಪರೋಡಿ ಬಿಯರ್ ಎಡ್ಡೆ. ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್ ತುಲೆ ಹೇಮಕ್ಕ. ದಿನಾಲ ನಾಲ್ ಪರೋಡಿಗೆ ಬಿಯರ್ ಎಡ್ಡೆಗೆ. ದಿನೋಲ ನಾಲ್ ಪರ್ನ ಬಿಯರ್ಗ್ ರೇಟ್ ಎತ್ತುಂಡು ಮಾರ್ರೆ. ನಾಲ್ ಬಿಯರ್ಗ್ ಆಂಡ ಎತ್ತು. ಅಂದೆ ಸತೀಶ್ ಅಣ್ಣ, ನಾಲ್ ಬಿಯರ್ಗ್ ಏತ್ ಆಪುಂಡು? ಭಯಂಕರ ಮಾರ್ರೆ ಸತೀಶ್ ಅಣ್ಣೆ. ಹೇಮಕ್ಕ ಈರ್ನ ವನಸ ಆಂಡಕ್ಕೆ ನಂದುಲ್ಲೆರ್. ವನಸ ಆತುಜಿ ಹೇಮಕ್ಕ. ಒಂಜಿ ನಾಲ್ ಐನ ಏತ ದೋಸೆ ತಿಂದೆ ಮಾರ್ರೆ. ಉನಸ್ ನನ ಆವೊಡು. ಆರ್ ಪರ್ಪೆರ ಅಣ್ಣ ಪನೊಂದುಲ್ಲೆರ್. ಆ ಆರ್ ಪರ್ಪೆರಿ. ಆರ್ ಡೈಲಿ ಪರ್ಪೆರ್ ಸತೀಶ್ ಅಣ್ಣೆ. ಹೇಮಕ್ಕ ಆರ್ ತುಲೆ ತುಲೆ ಬಿಯರ್ ಆರ್ನ ಜೀವ ಆತುಂತುಲೆ ಬಿಯರ್ ಪರ್ದು. ಬಂಜಿ ತುಲೆ ಏತ್ ಮಲ್ಲ ಉಂಡು ತುಲೆ ಆರ್ನ ಬಿಯರ್ ಪರ್ದು. ತೋರಾತೆರ್ ಆರ್ ಸುಮಾರು. ಕಾಸ್ ದಾದ ಅಣ್ಣ ಇನಿ ಬರ್ಪುಂಡು ಎಲ್ಲೆ ಪೋಪುಂಡು ಗಮ್ಮತ್ ಬೋಡು. ಅಂದೆ ಅಂದೆ ಗಮ್ಮತ್ ಬೋಡು. ಕಾಸ್ ಇನಿ ಬರ್ಪುಂಡು ಎಲ್ಲೆ ಪೋಪುಂಡು ಗಮ್ಮತ್ ಬೋಡತೆ. ಅರೆಗ್ ಮದ್ಮೆ ಆತುಜಾ? ಸತೀಶ್ ಅಣ್ಣ ತುಲೆ ಇರೆ ಮದ್ಮೆ ಆತುಜ ಕೇನೊಂದುಲ್ಲೆರ್. ಇರೆ ಪನ್ಲೆ ಮಾರ್ರೆ. ಬೊಕ್ಕ ಎಂಕ್ ನೆರುವೆರ್ ಮಾರ್ರೆ ಆರ್. ಎನ್ನ ಸ್ಟೋರಿ ಪೂರ ಆರ್ ಪನೊಂದುಲ್ಲೆರ್. ಸತೀಶ್ ಅಣ್ಣ ತೂಲೆ ಇರೆ ಪನ್ಲೆ ದಾದ ಅಂದ್ ಹೇಮಕ್ಕಡ. ಅರೆಗ್ ಮದಿಮೆ ಆತುಜಾ ಕೇಂಡೆರ್. ಇರೆಗ್ ಮದಿಮೆ ಆತುಜಾ ಕೇಂಡೆರ್ ದಾದ ಅಂದ್ ಪನ್ಲೆ ಅರೆಗ್ ಹೇಮಕ್ಕಗ್. ಸತೀಶ್ ಅಣ್ಣ ಉಲ್ಲಾರಾ? ಇರೆಗ್ ಮದಿಮೆ ಆತುಜಾ ಕೇನೊಂದುಲ್ಲೆರ್ ಹೇಮಕ್ಕ. ಅರೆ ಮಂಡೆ ಬೆಚ್ಚ ಆನಂದ್ ಮಾರ್ರೆ ಇಜ್ಜೆರಾ ಅಂದ್ ಸತೀಶ್ ಅಣ್ಣೆ. ಮದಿಮೆ ಆತುಜಿ ಅವ್ವೇ ಖುಷಿ ಎಂಕ್. ಅಲೇ ಹೇಮಕ್ಕ ಪನೊಂದುಲ್ಲೆರ್ ತುಲೆ ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್. ಮದಿಮೆ ಆತುಜಿ ಅವ್ವೇ ಖುಷಿ ಎಂಕ್ ಪನೊಂದುಲ್ಲೆರ್. ಆರ್ ಬಾರಿ ಖುಷಿಟುಲ್ಲೆರ್ ಮದಿಮೆ ಆತುಜತ ಅಂಚ. ಆ ಸರೋಜಕ್ಕ ಉಲ್ಲಾರಾ? ಈರ್ ದೂರ ಪೋದಿತ್ತರ್ ಮಾರ್ರೆ. ಬಿರಿಯಾನಿ ತಿಂದು ಬತ್ತನಂದ್ ಸರೋಜಕ್ಕ. ಆರ್ ಒರ್ತಿ ಪನಂದೆ ಪೋದು ಬಿರಿಯಾನಿ ತಿಂದು ಬತ್ತೆರ್ ಮಾರ್ರೆ ಸರೋಜಕ್ಕ. ತೂಲೆ ಸತೀಶ್ ಅಣ್ಣ. ಮದಿಮೆ ಆಲೆ ಬೇಗ ಬೊಕ ನಾಲ್ ನಾಲ್ ಬಿಯರ್ಡೆ ಒಂಜಿ ಆಪುಂಡು. ನಾಲ್ ಬಿಯರ್ದಡೆ ಒಂಜಿ ಆಪುಂಡು ಅಂದಿಯೇ. ಅವು ಕರೆಕ್ಟ್. ಸತೀಶ್ ಅಣ್ಣ ತುಲೆ ಮದಿಮೆ ಆಲೆ ಬೇಗ ಬೊಕ ನಾಲ್ ಬಿಯರ್ದಡೆ ಒಂಜಿ ಆಪುಂಡು ಅಂದ್ ಅಂದ್. ನಿಗುಲ್ ಪೂರ ಗಡಿಬಿಡಿ ಮಲ್ತಾರ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಎಂಕುಲು ಪೂರ ಮದಿಮೆ ಆದ್ ಗಡಿಬಿಡಿ ಮಲ್ತಾಗೆ. ಅವ್ವೇ ಹೇಮಕ್ಕಾರ್ ನಾಲ್ ಬಿಯರ್ ಪರ್ಪುನು. ಮದಿಮೆ ಆತುಜತೆ ಅಂಚ. ನಾಲ್ ಪರ್ಪೆರ್ ಆರ್ ವಾರೊಗು ದಿನಕ್ಕು. ಮದಿಮೆ ಆಯ್ಬೊಕ್ಕ ಗೊತ್ತಾಪುಂಡು ಒಂಜಿ. ನಾಲ್ ಬಿಯರ್ದಡೆ ಒಂಜಿ ಬಿಯರ್ ಆಪುಂಡು ಬೊಕ್ಕ. ಅರೆ ಬೊಕ್ಕ ಗೊತ್ತಾಪುಂಡು ತೂಕ ನಮ ಬೊಕ್ಕ. ದಾದ ಮಲ್ಪೆರ್ ತೂಕ ಅತೆ. ಸರೋಜಕ್ಕ ಓ ಸರೋಜಕ್ಕ ದಾದ ಆಂಡ್ ಇರೆಗ್? ಹೇಮಕ್ಕ ಬರ್ಸಂಡೆ ಅಂಚಿ. ಬರ್ಸ ಉಂಡಾ? ಸರೋಜಕ್ಕ ಜೆಪ್ಪುಲೆ ಪನೊಂದುಲ್ಲೆರ್ ಜೆಪ್ಪರೆಜ್ಜೆ ಇನಿ ನನ ಜೆಪ್ಪರೆಜ್ಜಿ ಇನಿ ಜೆಪ್ಪರೆಜ್ಜಿ ಕುಲ್ಲುನೆ ಇರೆ ನಿದ್ರೆ ಅಲ್ಪನ ಸರೋಜಕ್ಕ ಜೆಪ್ಪುಲೇರು. ಹೇಮಕ್ಕ ಈರ್ ಹಸ್ಬೆಂಡ್ಗ್ ಒಂಜಿ ಕಮ್ಮಿ ಮಲ್ಪಡೆ ಪಾಪ ಹಸ್ಬೆಂಡ್ ಪನೊಂದುಲ್ಲೆರ್. ಅಲೆ ಹೇಮಕ್ಕ ಹೇಮಕ್ಕ ಈರ್ ಹಸ್ಬೆಂಡ್ಗ್ ಒಂಜಿ ಕಮ್ಮಿ ಮಲ್ಪಡೆ ಪಾಪ ಹಸ್ಬೆಂಡ್ ಪನೊಂದುಲ್ಲೆರ್. ಹೇಮಕ್ಕ ಖರ್ಚಿ ಇಜ್ಜತೆ ಅಣ್ಣಗ್ ಇತ್ತೆ ಅಂಚ ಜಾಲಿ ಅಣ್ಣಗ್ ಇತ್ತೆ ಅಂದ್ ಅಂದ್ ಸತೀಶ್ ಅಣ್ಣಗ್ ಇತ್ತೆ ಜಾಲಿ ಅರೆ ಖರ್ಚಿ ಇಜ್ಜತೆ ಅಂಚ ಜಾಲಿ ಡುಲ್ಲೆರ್ ಆರ್ ಮಸ್ತ್ ಮಸ್ತ್ ಜಾಲಿಗೆ. ಸರೋಜಕ್ಕ ಯಾನ್ ಜೆಪ್ಪುನಿ good night okay okay ಸರೋಜಕ್ಕ good night bye ಇರೆಗ್ಲಾ good night bye ಬಾಯ್. ಲೈವ್ಗ್ ಬತ್ತಿನೈಕ್ thanks. ಜೆಪ್ಪುಲೆ ನನ ಬಿರಿಯಾನಿ ತಿಂದರತ್ತ ನನ ಪೂತ ಜೆಪ್ಪುಲೆವೇ. ಪೊನ್ನ ತೂಲೆ ಪಂಡ ಆಪುಜಿ ನಿಕ್ಲೆಗ್ ಅಂದ್ ಅಂದಿ ಪೊನ್ನ ತೂಲೆ ಪಂಡ ತೂಪುಜೆರ್ ಇತ್ತೆ ಮದ್ಮೆ ಪನ್ಪೆರ್ ಅತೆ ಸತೀಶ್ ಅಣ್ಣ. ಪೊನ್ನು ತೂಲೆ ಪಂಡ ಏರ್ಲ ತೂಪುಜೆರ್ ಬೊಕ ಓಡೆ ಮದಿಮೆ ಆಪುನು ಅವು ಆರೆ ಹೇಮಕ್ಕ ಗೊತ್ತುಂಡ ಗೊತ್ತುಜ್ಜಿ ಆರ್ ಪನೊಂದುಲ್ಲೆರ್ ಮದಿಮೆ ಆಲೆ ಮದಿಮೆ ಆಲೆ ಅಂದ್ ಎಂಚಿನ ಆಪುನು. ನನ ಒಂಜೆನ್ಲ ಬುಡ್ಪುನಿ ಪಾಪ ದಾದೆ ಪಾಪ ಆಟಗ್ ಪೋತುಂಡು ದಾದೆ ಮಕ್ಕ ನೆರ್ಪುನರೆಗ್. ನನ ಒಂಜೆನ್ಲ ಬುಡ್ಪುನಿ ಅಂದ್ ಪಾಪ ದಾದೆ ಪಾಪ ಆಟಗ್ ಪೋತುಂಡು. ವಾಣಿ ಅಕ್ಕನ ಪೊನ್ನುಲ ಇಜ್ಜಿ ವಾಣಿ ಅಕ್ಕಲ ಇಜ್ಜೆರ್ ಅಂದಿಯೇ ಸತೀಶ್ ಅಣ್ಣ. ವಾಣಿ ಅಕ್ಕ ಪೊನ್ನುಲ ಇಜ್ಜಿ ವಾಣಿ ಅಕ್ಕ ತೂಪೆ ಪಂತೆರ್ ಪೊನ್ನು ತೂಪೆ ಅಂದ್ ಆರ್ಲ ಇಜ್ಜೆರ್ ಪೊನ್ನುಲ ಇಜ್ಜಿ ವಾಣಿ ಅಕ್ಕಲ ಇಜ್ಜಿ. ಏತ್ ವರ್ಷದ ಪೊನ್ನು ಬೋಡು ಕೆನ್ನಾಗ ತುಲೆ ಸತೀಶ್ ಅಣ್ಣ ಇರೆಗ್ ಏತ್ ವರ್ಷದ ಪೊನ್ನು ಬೋಡು ಕೇನೊಂದುಲ್ಲೆರ್ ಹೇಮಕ್ಕ. ಇಂದೇ ವಾಣಿ ಅಕ್ಕಡ ಪಂತಾರ್ ವಾಣಿ ಅಕ್ಕ ಪೊನ್ನು ತೂತುಜೆರ್ ವಾಣಿ ಅಕ್ಕಲ ಇಜ್ಜೆರ್ ಹೇಮಕ್ಕಡ ಪನ್ಲೆ ಆರಂಡಲ ಒಂಜಿ ಇರೆಗ್ ಒಂಜಿ ಹೆಲ್ಪ್ ಮಲ್ಪೆರ್ ಏತ್ ವರ್ಷದ ಪೊನ್ನು ಬೋಡು ಕೇನೊಂದುಲ್ಲೆರ್ ಅತ್ತೆ ಪನ್ಲೆ ಅರೆಗ್. ಸತೀಶ್ ಅಣ್ಣ ಏತ್ ವರ್ಷದ ಪೊನ್ನು ಬೋಡು ಕಮ್ಮಿದ ಪಂಡ ಎಂಚಿನೆಯವು ಎನ್ಪ ವರ್ಷದ ಉಂಡುಗೆ ಹಸ್ಬೆಂಡ್ ಪನ್ನಿ ಅಣ್ಣ ಅವು ಎನ್ಪ ವರ್ಷದ ಉಂಡುಗೆ ಯಾರು ಕಮ್ಮಿದ ಪನೊಂದುಲ್ಲೆರ್ ಕಮ್ಮಿದಾನ ಎಂಚಿನ ಕಮ್ಮಿದ ಪಂಡ ರೇಟ್ ಕಮ್ಮಿದಾನ ಎಂಚ ಸತೀಶ್ ಅಣ್ಣ ಪ್ರಾಯ ಕಮ್ಮಿದಾನ ರೇಟ್ ಕಮ್ಮಿದಾನ ಎಂಚ ಎನ್ಪ ವರ್ಷದ ಉಂಡುಗೆ ಹಸ್ಬೆಂಡ್ ಪನ್ನಿ ಅಣ್ಣ ಪನೊಂದುಲ್ಲೆರ್ ಹೇಮಕ್ಕ. ಎನ್ಪದಾವೇ ಸತೀಶ್ ಅಣ್ಣ ಎನ್ಪದ ಒಂಜಿ ಬೊರ್ಚಿ ನಲ್ಪ ನಲ್ಪ ನಲ್ಪದ ಮಲ್ಪುಗನ ಹೇಮಕ್ಕ. ಎನ್ಪ ಒಂಜಿ ಬೊರ್ಚಿ ನಲ್ಪ ನಲ್ಪದ ರಡ್ಡ್ ಮಲ್ಪುಗಡ ಎನ್ಪ ಆಪುಂಡತೆ ಅಂಚ ಆವ ನಲ್ಪ ನಲ್ಪದ ರಡ್ಡ್ ದಾದೆ ಸತೀಶ್ ಅಣ್ಣ ಪನ್ಲೆ ಕಮ್ಮಿದ ಪಂಡ ಏತ್ ಕಮ್ಮಿದ. ಕಮ್ಮಿದೆ ನಾವು ಗಂಗಾಸರನ ಸತೀಶ್ ಅಣ್ಣ ಕಮ್ಮಿದ. ಅರೆ ಬೇಜಾರಾನಂದ್ ಮಾರ್ರೆ ಸತೀಶ್ ಅಣ್ಣ ಇಜ್ಜೆರ್. ಗೋರ್ಮೆಂಟ್ದ ಕಾಸು ಬರೊಂದು ಉಂಡುಗೆನ ಪೊನ್ನಾಗ ಗೋರ್ಮೆಂಟ್ದ ಗೋರ್ಮೆಂಟ್ದ ಕಾಸು ಬರೊಂದು ಉಂಡುಗೆನ ಪೊನ್ನಾಗ ಕೇನೊಂದುಲ್ಲೆರ್ ಹೇಮಕ್ಕ. ಗೌರ್ಮೆಂಟ್ ದ ಕಾಸು ಬತ್ತಂಡ ಬೋಡಾ ಅಂದೆ ಸತೀಶಣ್ಣ ಹೋಯ್ತ ಕಾಸು ವಾಲೆ ಕೊಡು ಗೌರ್ಮೆಂಟ್ ದ ಕಾಸು ಬರ್ಪುನು. ಆ ಬಿ ಆರ್ ಗಾಪುಂಡತೆ ಗೌರ್ಮೆಂಟ್ ದ ಕಾಸು ಬರೊಂದಿತ್ತುಂಡ ಅಂಚ ಆರ್ನ ಐಡಿಯಾ. ಎನ್ಪ ವರ್ಷ ಆಂಡತೆ ಐಕ್ ಪನ್ನಿ. ಆ ಅಂಚ ಎನ್ಪ ವರ್ಷ ಆಂಡತೆ ಐಕ್ ಎನ್ಪದೈಟ್ ರಡ್ಡ್ ಫ್ರೀ ಉಂಡುಗೆ. ಎನ್ಪದೈಟ್ ರಡ್ಡ್ ಫ್ರೀ ಉಂಡುಗೆ. ಕಾಸು ಹೆಚ್ಚಿಗೆ ಆಪುಂಡಿ ರಡ್ಡ್ ಎತ್ತ ರಡ್ಡ್ ಜನತ ಕಾಸು ತಿಕ್ಕುಂಡತ್ತ ಸತೀಶಣ್ಣ. ಎನ್ಪದ ಒಂಜೆ ಆಂಡ ಒಂಜೆ ಒಂಜೆ ಜನತ ಮಾತ್ರ ಕಾಸು, ರಡ್ಡ್ ಜನತ ತಿಕ್ಕುಂಡು ಎನ್ಪದ ರಡ್ಡ್ ಆಂಡ. ಇರ್ನ ಚಾನ್ಸ್ ಮಾರ್ರೆ, ಲಕ್ಕಿ ಲಕ್ಕಿ ಸತೀಶಣ್ಣಗ್ ಚಾನ್ಸ್ ಬುಡ್ದೆರ್ ಆರಿತ್ತೆ. ಲಕ್ಕಿ ಮ್ಯಾನ್ ಸತೀಶಣ್ಣೆ. ಹೇಮಕ್ಕ ಆವುಗೆ ಎನ್ಪದ ರಡ್ಡ್ ಆವುಗೆ ಗೌರ್ಮೆಂಟ್ದ ಕಾಸು ಬರ್ಪುಂಡತ್ತ. ಛಾಯಕ್ಕ ಬತ್ತೆರ್, ಹಾಯ್ ಸಿಸ್ಟರ್ ಎಂಚೊಲ್ಲರು. ಛಾಯಕ್ಕ ಒಂಜಿ ಲೈಕ್ ಕೊರ್ಲೇವೆ. ಛಾಯಕ್ಕ ಬಾರಿ ಅಪರೂಪ ಆತೆರಿತ್ತೆ, ತೂವರ್ನೆ ಇಜ್ಜೆರ್ ಛಾಯಕ್ಕ. ಛಾಯಕ್ಕನ ಒಣಸಾಂಡೆ. ಛಾಯಕ್ಕ ಲೈಕ್ ಕೊರಿಯರೆ. ಆಂಡ್ ದಾದಾ ಸ್ಪೆಷಲ್ ಛಾಯಕ್ಕ? ದಾದಾ ಸ್ಪೆಷಲ್ ಇರೆಗ್? ಈರ್ನ ಆಂಡ ಎನ್ನ ಒನಸ್ ಆತುಜ್ಜಿ ಅಕ್ಕ. ಯಾನೆ ಕಡೆ ದೋಸೆ ತಿಂಡೆ ಅಂಚ ಎನ್ನ ಒನಸ್ ಆತು ನನ ಒನಸ್ ಆವಡು. ಬಿಯರ್ ಪರ್ಪೆರ ಪೊಣ್ಣು ಕೇನೊಂದುಲ್ಲೆರ್ ರೇಮಕ್ಕ ತುಲೆ. ಬಿಯರ್ ಪರ್ಪೆರ ಪೊಣ್ಣು ಕೇನೊಂದುಲ್ಲೆರ್. ಖರ್ಚು ಜಾಸ್ತಿ ಆಪುಂಡರೆ ಬೊಕ್ಕಲ. ಛಾಯಕ್ಕಾಗ್ ವೆಜ್ಜಿಗೆ ಎಂಕ್ ಮೀನು, ಎಂಕ್ ಮೀನು ಅಕ್ಕ. ಅಂಚ ಅತ್ತ ಅಣ್ಣ ರಡ್ಡ್ ಜೋಕುಲು ಫ್ರೀಗೆ ಅಣ್ಣ. ಆ ಅಂಚನಾ ಸತೀಶ್ ಅಣ್ಣ ತುಲೆ. ಅಂಚ ಅಂಚ ಫ್ರೀ ಅತ್, ರಡ್ಡ್ ಜೋಕುಲು ಫ್ರೀಗೆ ಅಣ್ಣಗ್. ಸತೀಶ್ ಅಣ್ಣ ರಡ್ಡ್ ಜೋಕುಲು ಫ್ರೀಗೆ. ಛಾಯಕ್ಕ ಹಾ ಪನೊಂದುಲ್ಲೆರ್. ಛಾಯಕ್ಕ ಎಂಚ ಉಲ್ಲರಿ? ಬರ್ಸ ಇತ್ತ್ಂಡ? ಸತೀಶ್ ಅಣ್ಣ ಉಲ್ಲಾರಾ? ಜೋರು ಬರ್ಸ ಬರ್ಸ ಉಂಡ ಅಂಚಿ ಛಾಯಕ್ಕನಲ್ಪ? ಎಂಚಿ ಬರ್ಸ ಇಜ್ಜಿ. ಹೇಮಕ್ಕ ಗುಡ್ ನೈಟ್ ಬಾಯ್ ಪನೊಂದುಲ್ಲೆರ್. ಓಕೆ ಅಕ್ಕ ಹೇಮಕ್ಕ ಗುಡ್ ನೈಟ್ ಬಾಯ್ ಇರೆಗ್ಲಾ. ಹಸ್ಬೆಂಡ್ ಕೇಂಡೆ ಪನ್ಲೆವಿ ಬೊಕ ಕೇನ್ ಕೇನಂದೆ ಕುಲ್ಲೊಡ್ಚಿ ಕೇಂಡೆ ಪನ್ಲೆ. ಬರ್ಸ ಬೋಡ ಕೇನೊಂದುಲ್ಲೆರ್. ಬರ್ಸ ಇತ್ತೆ ಬೊಡ್ಚಿಯೆ ಛಾಯಕ್ಕ. ಬರ್ಸ ಈ ಸರಿ ಗಮ್ಮತ್ ಬರ್ಸ ಬತ್ತುಂಡತೆ. ಒಂಚೂರು ಕಡಿಮೆ ಆತುಂಡಿತ್ತೆ ಕುಡ ಬರ್ಪುಂಡ ಅಂದತೆ ಪನರ ಆಪುಜಿ ಮಾರ್ರೆ ಬರ್ಸ ಬರು. ರಡ್ಡ್ ಜೋಕುಲು ದಾಯೆಗ್ ಫ್ರೀ ಕೇನೊಂದುಲ್ಲೆರ್. ಹೇಮಕ್ಕ ಇಜ್ಜೆರ್ ಅಂದ್ಯೆ ಸತೀಶಣ್ಣ. ಆರ್ ಗುಡ್ ನೈಟ್ ಪಂಡೆರ್ ಬಾಯ್ ಪಂಡೆರ್ ಆರ್ ಪಿದಾಡ್ಯೆರ್ ಹೇಮಕ್ಕ. ರಡ್ಡ್ ಜೋಕುಲು ದಾಯೆ ಫ್ರೀ ಇಂದ್ ಕೇನೊಂದುಲ್ಲೆರ್ ಸತೀಶಣ್ಣೆ. ದಾಯೆಗುಂದು ಗೊತ್ತುಜ್ಜಿ. ಎನ್ಪ ವರ್ಷದಾತೆ ಐಕ್ ಪನ್ಯರ ಉಲ್ಲೆರ್ ಹೇಮಕ್ಕ ತುಲೆ. ಎನ್ಪ ವರ್ಷದಾತೆ ಐಕ್ ಪನ್ನಿ. ಅಲ್ಲೇ ಸತೀಶಣ್ಣ ಛಾಯಕ್ಕ ಪನೊಂದು ರಡ್ಡ್ ಜೋಕುಲು ದಾಯೆ ಫ್ರೀ ಕೇಂಡ್ರತ ಗೊಬ್ಬರ ಅಂದ್ ಪನೊಂದುಲ್ಲೆರ್ ಛಾಯಕ್ಕ. ಗೊಬ್ಬರ ರಡ್ಡ್ ಜೋಕುಲು ಫ್ರೀ ಪನೊಂದುಲ್ಲೆರ್. ಬೊಕ ಯಾನ್ ದಾಯೆಗ್ ಕೈಪುಗ ಕೇನೊಂದುಲ್ಲೆರ್. ಓ ತುಲೆ ಹೇಮಕ್ಕ. ಬೊಕ ಯಾನ್ ದಾಯೆ ಕಜಿಪುಗ ಕೇನೊಂದುಲ್ಲೆರ್ ಪಾಪ ಸತೀಶಣ್ಣೆ. ಛಾಯಕ್ಕ ಪನೊಂದುಲ್ಲೆರ್ ಗೊಬ್ಬರ ಅಂದ್. ದಾದೆ ಮಾರ್ರೆ ಸತೀಶಣ್ಣ. ಛಾಯಕ್ಕ ಹಾಯ್ ಹಾಯ್. ಛಾಯಕ್ಕ ಗ್ರಾಣ ಇತ್ತುಂಡೆ ಕೋಡೆ. ಹಾ ಇರೆಗಿತ್ತನಾಗ ಅಂದ್ರೆ ಇತ್ತಂಡು ಇತ್ತಂಡು. ಸಾರಿ ಸತೀಶ್ ಅನ್ನೆ, ಕಾಮಿಡಿ ಅವೇ, ಬೇಜಾರು ಮಲ್ಪೊಡ್ಚಿ. ಸತೀಶ್ ಅಣ್ಣ ತುಲೇ ಹೇಮಕ್ಕ ಪನೊಂದುಲ್ಲೆರ್. ಸಾರಿ ಸತೀಶ್ ಅಣ್ಣ, ಕಾಮಿಡಿ ಅವೇ, ಬೇಜಾರು ಮಲ್ಪೊಡ್ಚಿ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ. ಸತೀಶ್ ಅಣ್ಣೆ ಪನಂದ್ರೆ ಯಾನೆ ಬಾಲೆ ಎಂಕ್ದಾಯಗ್ ಬಾಲೆ ಪನೊಂದುಲ್ಲೆರ್. ಅಂದಿಯೇ ಪಾಪ ಆರ್ ಸತೀಶ್ ಅಣ್ಣನೇ ಬಾಲೆ. ಬಾಲೆಗೆ ಅಂಚ ಕಾಮಿಡಿ ಮಲ್ಪೆರ್ ಅತೆ ಸತೀಶ್ ಅಣ್ಣ. ಹೇಮಕ್ಕ ತುಲೆ ಪಾಪದ ಬಾಲೆಗೆ ಕಾಮಿಡಿ ಮಲ್ಪುನು. ಅಂದೇ ಹೇಮಕ್ಕ, ಸತೀಶ್ ಅಣ್ಣೆ ಬಾಲೆಂದು ಗೊತ್ತುಜ್ಜ ಇರೆಗ್? ಪಾಪ ಕಾಮಿಡಿ ಮಲ್ತಾರತ್ತ. ಛಾಯಾ ಅಕ್ಕ ಈರ್ನ ಪನೊಂದುಲ್ಲೆರ್. ದಾದೆ ಛಾಯಕ್ಕ ಈರ್ನ ಪಂಡರತ್ತೆ? ಈರ್ನ ಪುದರ್ ದಾದ? ಎನ್ನ ಪುದರ್ ಸುರೇಂದ್ರ ಅಂದ್. ಎನ್ನ ಪುದರ್ ಸುರೇಂದ್ರ ಎಂದು ಛಾಯಕ್ಕ. ಯಾನ್ ಮುರಣಿ ಪಂತೆ ಅಂದ್ ಲೈವ್ ಕಾಮಿಡಿ ಅಂದ್ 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 ಲೈವ್ ಕಾಮಿಡಿ ಬೋರ್ಡ್ ಪಂತಾರ ಇರ್ ಸತೀಶ್ ಅಣ್ಣ. ಅರೆ ಬೊಕ್ಕಲ ಹೇಮಕ್ಕ ಬೇಜಾರಾಂಡ ಅಂಚ ಪಂಡೆತ ಸತೀಶ್ ಅಣ್ಣಗ್ ಇಂದ್ ಐಕಾರ್ ಕೂಡ ಪನ್ನಿ. ಬೇಜಾರು ಮಲ್ಪೊಡ್ಚಿ ಪನ್ನಿ. ಛಾಯಕ್ಕ ಓಕೆ ಪನೊಂದುಲ್ಲೆರ್. ಓಕೆ ಛಾಯಕ್ಕ, ಓಕೆ ಓಕೆ. ಸತೀಶ್ ಅಣ್ಣ ವನಸ ಆಂಡೆ ಇರ್ನ? ವೈಫ್ ಒಲ್ಲೆರ್ ಇರ್ನ? ಅಲ್ಪ ಪೋಯಲ್ ಜೆತ್ತೊಲ ಅಂದ್. ವೈಫು ಚೇಚ, ವೈಫ್ ಚೇಚ ಛಾಯಕ್ಕ. ಬೇಜಾರ್ ಎರೆಗ್ಲ ಬೊಡ್ಚಿ, ಗಮ್ಮತ್ ಬೋಡತ್ತೆ ಅಂದ ಅಂದಿ ಸತೀಶ್ ಅಣ್ಣ. ಬೇಜಾರ್ ಮಲ್ಪರ ಬಲ್ಲಿ ಏರ್ಲ, ಗಮ್ಮತ್ ಬೋಡು. ಗಮ್ಮತ್ ಇಪ್ಪೊಡು ಮಾತೆರ್ಲ, ಗಮ್ಮತ್ ಕಾಮಿಡಿ ಪಾತೆರೊಂದು ಇಪ್ಪೊಡು. ಛಾಯಕ್ಕ ಹಾ ಪನೊಂದುಲ್ಲೆರ್. ಏರ್ಲ ಬೇಜಾರ್ ಮಲ್ಪರ ಬಲ್ಲಿ. ಸತೀಶಣ್ಣ ನಾಗೇಶಣ್ಣ ತಿಕ್ಕಿಯರ ಇರೆಗಿನ್ನಿ? ಆರ್ ದೂರ ಪೋತೇರು ಮಾರ್ರೆ, ಪತ್ತೆನೆ ಇಜ್ಜಾರ್ನ. ಛಾಯಕ್ಕ ಗುಡ್ ನೈಟ್. ಓಕೆ ಛಾಯಕ್ಕ, ಗುಡ್ ನೈಟ್. ಲೈಕ್ ಕೊರಿಯರತ್ತೆ ಛಾಯಕ್ಕ. ಇರೆಗ್ಲ good night, bye, take care, sweet dreams ಛಾಯಕ್ಕ. ಈತ್ ಪೊರ್ತು ಲೈವ್ಗೆ ಬತ್ತಿನ thanks ಅವೇ. ಹಾಂ ಹಾಂ ಓಕೆ ಓಕೆ ಛಾಯಕ್ಕ. ಛಾಯಕ್ಕ ಹಾಯ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ತುಲೆ ಛಾಯಕ್ಕ ಉಲ್ಲಾರೆ. ಸತೀಶ್ ಅಣ್ಣೆ ಇರೆಗ್ ಹಾಯ್ ಪಂಡೇರು. ಬಾಯ್, ಟೇಕ್ ಕೇರ್ ಪಂಡೇರು ಛಾಯಕ್ಕ. ಛಾಯಕ್ಕ ಸತೀಶ್ ಅಣ್ಣೆ ಇರೆಗ್ ಹಾಯ್ ಪಂಡೇರು ಅವೇ. ಅಲ್ಲ ಛಾಯಕ್ಕಲ ಹಾಯ್ ಪಂಡೇರು ಸತೀಶ್ ಅಣ್ಣ, ಹಾಯ್ ಪಂಡೇರು ಆರ್ಲ. ಓಕೆ ಓಕೆ ಛಾಯಕ್ಕ. ಗುಡ್ ನೈಟ್ ಆಲ್ ಪನೊಂದುಲ್ಲೆರ್ ಛಾಯಕ್ಕ. ಮಾತೆರೆಗ್ಲ ಗುಡ್ ನೈಟ್, ಶುಭರಾತ್ರಿ. ಪೂರಾ ವನಸ್ ಮಲ್ಪುಲೆ, ಗುಡ್ ನೈಟ್ ಪೂರ. ಓಕೆ ಓಕೆ ಸತೀಶ್ ಅಣ್ಣ, ಯಾನ್ಲ ನನ್ನ ಲೈವ್ ಎಂಡ್ ಮಲ್ಪುನು. ಬಾಯ್ ಮಾತೆರೆಗ್ಲ. ಸತೀಶ್ ಅಣ್ಣ ಇರೆಗ್ಲ ಗುಡ್ ನೈಟ್. ಲೈವ್ಗ್ ಬತ್ತ್ನಗ್ಲೆ ಮಾತೆರೆಗ್ಲ ಗುಡ್ ನೈಟ್, ಬಾಯ್. ಈತ್ ಪೊರ್ತು ಲೈವ್ಗ್ ಬತ್ತ್ನಗ್ಲೆ ಮಸ್ತ್ thanks ಮಾತೆರೆಗ್ಲ. ಓ ನಾಗೇಶ್ ಅಣ್ಣೆ ಬತ್ತೇರತ್ತ ಮಾರ್ರೆ. ಹಾಯ್ ನಾಗೇಶ್ ಅಣ್ಣ. ನಾಗೇಶ್ ಅಣ್ಣೆ ಬರ್ನಾಗ ಬಾರಿ ಲೇಟ್ ಆಂಡ್. ಜೈ ಶ್ರೀರಾಮ್. Thank you Nagesh ಅಣ್ಣ, ಒಂಜಿ ಲೈಕ್ ಕೊರ್ಲೆವಿ. ನಾಗೇಶ್ ಅಣ್ಣ ದೂರ ಪೋದಿತ್ತಾರಿ. ಸತೀಶ್ ಅಣ್ಣೆ ಗುಡ್ ನೈಟ್ ಪಂಡೇರ್ ತುಲೆ. ನಾಗೇಶ್ ಅಣ್ಣೆ ಬತ್ತೇರು. ಸತೀಶ್ ಅಣ್ಣ ನಾಗೇಶ್ ಅಣ್ಣೆ ಬತ್ತೇರು. ನಾಗೇಶ್ ಅಣ್ಣೆ ಬರ್ನಾಗ ಏರ್ಲ ಇಜ್ಜೇರಿ. ಪೂರ ಜನ ಪೂರ ಖಾಲಿ ಆಂಡ್, ಪೂರ ಪಿದಾಡಿಯೆರ್. ನಾಗೇಶ್ ಅಣ್ಣ ವನಸ ಆಂಡ ಇರ್ನ? ಸೋಡಾ ಸರ್ಬತ್ ಬತ್ತಂಡು ಇತ್ತೆ ಬೊರ್ಚಂದಿ ಎರೆಗ್ಲ ಎಕಡಂಡ ಬೋಡಿತ್ತುಂಡು ನಾಗೇಶಣ್ಣ. ವನಸ ಆಂಡ ನಾಗೇಶಣ್ಣ ವನಸ ಆತುಜಿ ನಾಗೇಶಣ್ಣ ಎನ್ನ ಆವಡಾತಿನಣ್ಣ. ಈರ್ನಾಂಡ ವನಸ್ ದಾದಾ ಸ್ಪೆಷಲ್ ನಾಗೇಶಣ್ಣ? ಆ ಶಿವಾಚಾರ್ಯ ಉಲ್ಲಾರ ಇದ್ದೀರಾ ನೀವು? ನೀವು ಎಷ್ಟು ಗಂಟೆಗೆ ಊಟ ಮಾಡೋದು? ನಾನು ಇನ್ನು ಮಾಡಬೇಕು ಶಿವಣ್ಣ ಊಟ. ಈಗ ಲೈವ್ ಎಂಡ್ ಮಾಡಿ ಊಟ ಮಾಡಬೇಕು. ನಿಮ್ದು ಆಯ್ತಾ ಊಟ ಶಿವಣ್ಣ? ನಿಮ್ದು ಊಟ ಆಯ್ತಾ? ಹಾ ಸುಜಾತಕ್ಕ, ಹಾಯ್ ಹಾಯ್. ಯಾನೀರು ಜತ್ತಾರ ಅಂದೆನ್ನೆ ಮಾರೆ, ಇರು ಉಲ್ಲಾರ ಜೈದಿಜಾರ? ಸುಜಾತಕ್ಕ ಎಕಡೆ పోతారు? ఏం చెప్తారు అందెన్ని? ಶಿವ ಸಾರಿ ಇಲ್ಲ. ಏನಾಯಿತು ಶಿವಣ್ಣ? ಸಾರಿ ಅಂತ ಯಾಕೆ ಸಾರಿ? ಎನ್ನಾಂಡು ಮೀನು ಬನಂದಿಲ್ಲ ಅಂದೆ ನಾಗೇಶಣ್ಣ, ಎಂಕಲ ಮೀನು. ಯಾಕೆ ಶಿವಣ್ಣ ಸಾರಿ ಹೇಳಿದ್ದು? ಏನಾಯಿತು ಶಿವಣ್ಣ? ಸೋಡಾ ಸರ್ಬತ್ thank you ನಾಗೇಶಣ್ಣ, thank you. Thank you ನಾಗೇಶಣ್ಣ. ನಾಗೇಶಣ್ಣ good night ಅವೇ ಅನ್ನ ಲೈವ್ ಎಂಡ್ ಮಲ್ಪುನು. ಗುಡ್ ನೈಟ್ ಮಾತೆರೆಗ್ಲ. ರಡ್ಡು ದಿನ ದಾದೆ ನಾಗೇಶಣ್ಣ ರಡ್ಡು ದಿನ? ಸುಜಾತಕ್ಕ good night, good night, good night, bye. ಇರೆಗ್ಲ good night bye ಅವೇ ಸುಜಾತಕ್ಕ. ಕೆಲಸ ಬಿಸಿ? ಓಕೆ, ಹಾಂ ಬಿಸಿ ಇತ್ತಾರ? ಓಕೆ ಓಕೆ, ರಡ್ಡು ದಿನ ಬಿಸಿ ಇಲ್ಲಾರಾ? ಓಕೆ ಓಕೆ ನಾಗೇಶಣ್ಣ, ಬಾಯ್ ಇರೆಗ್ಲ ಗುಡ್ ನೈಟ್ ಅವೇ. ಲೈವ್ಗೆ ಬತ್ತಾರತ್ತ ಲೇಟ್ ಆಂಡಲ, ಮಸ್ತ್ thanks ಇರೆಗ್. Good night bye. ನನ್ನ ಲೈವ್ ಎಂಡ್ ಮಲ್ಪುನು. Okay okay, ಬಾಯ್ ಬಾಯ್ ನಾಗೇಶಣ್ಣ, ಬಾಯ್ ಮಾತ್ರೆ, ಬಾಯ್.